ಮಾತೆರೆಗ್ಲ ಬಯ್ಯದ ಪೊರ್ತುದ ಎಡ್ಡೆಪ್ಪುಲು ಬಾನದೇ ಬೇರು ಬಾನ ನಿಲ್ಕೆ ರಂಗ್ ಪದರ್ದಿನ ಈ ಪೊರ್ತು ಚಿಲಿಪಿಲಿ ಪನ್ಪಿ ಪಕ್ಕಿಲು ಐಕ್ಲಿನ ಗೂಡು ಸೇರುನ ಪೊರ್ತು ಕಂಜಿ ಕೈ ಕಂಜಿಲು ಕಿದೆ ಸೇರುನ ಪೊರ್ತು ಬಂಜಿದ ಪಡಿಕ್ ಬೆನಿಯರೆ ಪೋತಿ ಜೀವಲು ಇಲ್ಲು ಸೇರುನ ಪೊರ್ತು ಇಂಚಿತ್ತಿನ ಪೊರ್ಲ ಪೊರ್ತುಡು ನಮ್ಮ ಮಾತ ಒಂಜಿ ಎಡ್ಡೆ ಕಜ್ಜಗು ಕೂಡೊಂದ ಈ ಕಜ್ಜಗು ಒವ್ವೇ ರೀತಿದ ವಿಘ್ನಲ ಬರಂದಿಲೆಕ ವಿಘ್ನ ನಿವಾರಕ್ಕೆ ಗಣಪತಿ ದೇವೆರೆನ್ ಸುಗಿತೊಂದು ಅಂಚನೆ ನಮನ ಕಾತೊಂದಿಪ್ಪುನ ಮಾತ ದೈವ ದೇವೆರೆನ್ ಮನಸಾರೆ ಸುಗಿತೊಂದು ತುಳುವಪ್ಪೆನ ಪಾದಗು ಪುಡ್ಯ ಪಾಡೊಂದು ಅಂಚನೆ ಲೇಸಿಡ್ ಪಾಲು ಪಡೆಯೊಂದಿನ ಮಾತಿರ್ನಲ ಅನುವುದೆ ತೊಂದು ಲೇಸಿನ್ ಸುರು ಮನ್ಪುನ ಪೊರ್ತು ಮಂಗಳೂರು ವಿಶ್ವವಿದ್ಯಾನಿಲಯ, ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ, ಶ್ರೀ ಸಂಸ್ಥಾನ ಒಡಿಯೂರು ತುಳು ಅಧ್ಯಯನ ಕೇಂದ್ರ, ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ, ವಿಶ್ವವಿದ್ಯಾನಿಲಯ, ಸಂಧ್ಯಾ ಕಾಲೇಜ್ ಮಂಗಳೂರು. ಈ ಮಾತ ಸಂಸ್ಥೆಲೆನ ಒಟ್ಟು ಸೇರಿಗೆಡು ಗೇನ ಪೊಲಬುದ ಪರಪ್ಪು 172ನೇ ಎಗ್ಗೆ ಇನಿ ನಡಪರೆ ಉಂಡು. ಇನ್ನಿತ ವಿಷಯ ತುಳುನಾಡು ವಲಸೆ. ನನ್ನ ದುಂಬುಗು ಲೇಸದ ಪೊಲಬುದ ಕಮ್ಮೆನ ಗಮೆಸುನ ಪೊರ್ತು. ಇನಿತ ಲೇಸದ ಗುರ್ಕಾರ್ಮೆದ ಮಣಿಟ್ಟ ಇಪ್ಪುನ ಡಾಕ್ಟರ್ ಶೇಷಪ್ಪ ಕೆ ಅಮೀನ್, ಸಂಯೋಜನಾಧಿಕಾರಿಲು, ರಾಷ್ಟ್ರೀಯ ಸೇವಾ ಯೋಜನೆ, ಮಂಗಳೂರು ವಿಶ್ವವಿದ್ಯಾನಿಲಯ. ಮೇರೆನೆ ಈ ಲೇಸಗ್ ಮೋಕೆಡು ಎದುಕೊನೊಂದುಲ್ಲೆ. ಅಂಚೆನೆ ಲೇಸಿಡ್ ಗೇನದ ಪೊಲಬುನು ನಮ್ಮೊಟ್ಟಿಗೆ ಪಟ್ಟುನ್ಯರೆ ಉಲ್ಲೆರು ಶ್ರೀಮತಿ ದೇವಿಕಾ ನಾಗೇಶ್, ಸಮಾಜ ಸೇವಕಿರು ಬೊಕ್ಕ ಲೇಖಕಿರು. ಇರೆಲ್ನ ಈ ಲೇಸಗ್ ಮೋಕೆಡು ಎದುಕೊನೊಂದುಲ್ಲೆ. ಮೇಡಮ್ ಮಲ್ಲ ಬಿನ್ನೆರಾದ್ ನಮ್ಮೊಟ್ಟುಗು ಇಪ್ಪುನ ಶ್ರೀಮತಿ ಮಲ್ಲಿಕಾ ರಾವ್, ಮುಖ್ಯಸ್ಥರು ಕನ್ನಡ ವಿಭಾಗ, ಶ್ರೀ ಧವಲ ಕಾಲೇಜು ಬೆದ್ರಾ. ಮೆರೆಲ್ನ ಇನಿತ ಲೇಸಗ್ ಅರ್ತಿ ಪಿರ್ತಿಡ್ ಎದುಕೊನೊಂದುಲ್ಲೆ. ಅಂಚನೆ ಮಾನದಿಗಿದ ಬಿನ್ನೆರಾಯಿನ ಶ್ರೀಮತಿ ಭಾರತಿ ಟೀಕೆ, ಆಕಾಶವಾಣಿ ಕಲಾವಿದರು, ನಿರೂಪಕಿರು ಬೊಕ್ಕ ಸಿನಿಮಾ ಕಲಾವಿದರು. ಮೆರೆಲ್ನ ಈ ಲೇಸಗ್ ಮೋಕೆಡು ಎದುಕೊನೊಂದುಲ್ಲೆ. ಅಂಚನೆ ಈ ಲೇಸ್ ನಡಪಾಯರೆ ಅನುವು ಮಲ್ತುಕೊರ್ನ್ಯ ವಿಶ್ವವಿದ್ಯಾನಿಲಯ ಕಾಲೇಜು ಕುಡ್ಲ ನೆತ್ತ ಪ್ರಾಂಶುಪಾಲರಾಯಿನ ಪ್ರೊಫೆಸರ್ ಗಣಪತಿ ಗೌಡ. ಮೆರೆಲ್ನ ಇನಿತ ಲೇಸಗ್ ಮೋಕೆಡು ಎದುಕೊನೊಂದುಲ್ಲೆ. ಇಂಚಿತ್ತಿನ ಲೇಸ್ ಈ ತೊಂಜು ಪುದಾರು ಪೋಯರೆ ಐತ ಪಿರವು ರಾತ್ರೆ ಪಗಿಲು ಬೇಲೆ ಬೆನೊಂದಿಪ್ಪುನ ಮಂಜುನಾಥೇಶ್ವರ ತುಳುಪೀಠ ನೆತ್ತ ಸಂಯೋಜನಾಧಿಕಾರಿಯಾಯಿನ ಡಾಕ್ಟರ್ ಮಾಧವ್ ಎಂಕೆ. ಮೆರೆಲ್ನ ಈ ಲೇಸಗ್ ಅರ್ತಿ ಪಿರ್ತಿಡ್ ಎದುಕೊನೊಂದುಲ್ಲೆ. ಅಂಚನೆ ಲೇಸದ ಸಂಯೋಜಕರಾಯಿನ ಶ್ರೀಮತಿ ವೇದಸ್ಮಿತಾ ಮೇಡಂ ಬೊಕ್ಕ ಪ್ರಸಾದ್ ಅಂಚನ್ ಸರ್ ಬೊಕ್ಕ ಇನಿತ ಲೇಸಿಡ್ ಪಾಲು ಪಡೆಯೊಂದಿನ ಕಾಲೇಜ್ದ ಮಾತ ಉಪನ್ಯಾಸಕ ವರ್ಗದ ಕ್ಲೆಗ್ಲ ಸುರೂತ ಬೊಕ್ಕ 2ನೇ ವರ್ಷದ ತುಳು ಸ್ನಾತಕೋತ್ತರ ವಿದ್ಯಾರ್ಥಿಲು ಅಂಚನೆ ಪಿರಿಯ ವಿದ್ಯಾರ್ಥಿಲು ಬೊಕ್ಕ ಮಾತ ತುಳು ಬಂದುಲೆಲ್ನ ಈ ಲೇಸಗ್ ಮೋಕೆಡು ಎದುಕೊನೊಂದುಲ್ಲೆ. ಆದಿ ಮಾನವೇರನ ಕಾಲೊಡ್ದು ನರಮಾನಿ ಬಂಜಿದ ಪಡಿಕಾದ್ ಒಂಜಿ ಜಾಗೆರ್ದು ಕುಡೊಂಜಿ ಜಾಗೆಗ್ ಊರುರ್ದು ಊರುಗು ಪೋವೊಂದಿತ್ತೆ. ಉಂದೆನು ನಮ ವಲಸೆಂದು ಪನ್ಪ ಅಲೆಮಾರಿ ಆದಿತ್ತಿನ ನರಮಾನಿ ಒಂಜಿ ಕಡೆಟ್ಟು ನೆಲೆ ಒಂತಿನ ಪಗ ನಾಗರಿಕತೆ ಬುಲೆಂಡು. ಪಿರಾಕದ ಕಾಲರ್ದೆ ನರಮಾನಿಲು ಬೇತೆ ಬೇತೆ ಕಾರಣಲೆರ್ದು ವಲಸೆ ಪೋಪುನ ಒಂಜಿ ವಾಡಿಕೆ. ವಾ ಜಾಗೆಡು ಬದುಕು ಕಟ್ಟನರೆ ಸಾಧ್ಯನ ಅಲ್ಪ ನೆಲೆ ಉಂತೊಂದಿತ್ತೆರು. ಬರ ಪರದೇಶದಕ್ಕಳ್ನ ದಾಳಿ ಇಂಚ ಬೇತೆ ಬೇತೆ ಕಾರಣರ್ದು ಕೆಲವಾತ ಸಮುದಾಯಲು ಬೇತೆ ಬೇತೆ ಧರ್ಮದಕುಲು ನಮ್ಮ ದೇಶದ ಉತ್ತರ ಭಾಗರ್ದು ಬರಿತ ಕೇರಳ ರಾಜ್ಯರ್ದು ನೆಲೆನಾಡೊಂದು ಸುಮಾರು ಜನಕುಲು ತುಳುನಾಡುಗ್ಲ ಬೈದೆರು. ತುಳುನಾಡು ಮೊಕ್ಲೇನು ಮಾತ ಮೋಕೆಡು ಎದುಕೊಂದು ಅಕ್ಲಿಗೊಂಜಿ ನೆಲೆ ಕೊರ್ತುಂಡು. ಮೊಕುಲು ಮಾತ ತುಳುವಪ್ಪೆನ ಮಟ್ಟೆಲಿಡು ತುಳುವಪ್ಪೆನ ಜೋಕುಲ್ನೊಟ್ಟಿಗೆ ಒಂಜಾದು ಮೋಕೆಡು ಬದುಕೊಂದುಲ್ಲೇರು. ಇತ್ತೆ ತುಳುನಾಡಿಡು ವಲಸೆ ಪನ್ಪುನ ವಿಷಯದ ಬಗ್ಗೆ ಗೇನದ ಪೊಲಬು ಕೊರಡು ಪಂದು ಶ್ರೀಮತಿ ದೇವಿಕಾ ನಾಗೇಶ್, ಸಮಾಜ ಸೇವಕಿರು ಬೊಕ್ಕ ಲೇಖಕಿರು. ಮೆರಡ ಭಿನ್ನೈತ ಮಂತೊಂದುಲ್ಲೆ. ಸುರುಕದು ಅಧ್ಯಕ್ಷರಾದಿಪ್ಪುನ ಡಾಕ್ಟರ್ ಶೇಷಪ್ಪ ಅಂಚನೆ
ಮಲ್ಲ ಬಿನ್ನಿರಾದು ಪುನಃ ಭಾರತಿ ಮೇಡಮ್ ಮೇರೆಗೆ ಒಂದಿಸ ಒಂದು ಎನ್ನ ನಾಲ್ ಪಾತಿರನು ಏನ್ ಪಂಡ್ರೆ ಇಚ್ಛೆ ಮಲ್ತೊಂದುಲ್ಲ. ಮಂಗಳೂರು ವಿಶ್ವವಿದ್ಯಾನಿಲಯ, ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ, ಶ್ರೀ ಸಂಸ್ಥಾನ ಒಡೆಯೂರು ತುಳು ಅಧ್ಯಯನ ಕೇಂದ್ರ, ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ, ವಿಶ್ವವಿದ್ಯಾನಿಲಯ ಕಾಲೇಜು ಮಂಗಳೂರು ಈ ಮಾತಾ ಸಂಸ್ಥೆಲೆನ ಸೇರಿಗೆಡು ನಡಪುನ ಗೇನದ ಪೊಲಬುದ ಪರಪು 172ನೇ ಹೆಗ್ಗೆಡು ಎನ್ನ ಗೇನದ ಪೊಲಬು ಮಲ್ಪರೆ ಅನುವು ಮಲ್ತು ಕೊರಿನ ಮಿತ್ತ ಚಾವಿಡಿದ ಪೂರ ಬಿഞ്ഞರೆಗ್ ಸೊಲ್ಮೆಲು ತುಳು ಭಾಷೆದ ಬುಲಿಚೆಲಿಗ ಮಲ್ಲ ಕೊಡಿಗೆ ಉಂದು ಪಂದು ನೆನತೊಂದು ಇಂಚಿತ್ತಿ ಕಾರ್ಯಲು ಒಂಜಿ ನೇಮದ ಲೆಕ್ಕ ದುಂಬೊತ್ತು ಬರ್ಪಿ ಎತ್ತ ಪಿರವುದ ಶಕ್ತಿಗ್ ಮುಖ್ಯವಾದ ಡಾಕ್ಟರ್ ಮಾಧವ ಎಂಕೆ ಇಂಬೆರೆಗ್ ಬುಕ್ಕ ಅರೆನ ಬಳಗಗೂ ಮಲ್ಲ ಸೊಲ್ಮೆಲು ತುಳು ಭಾಷೆ ಬಾರಿ ಪಿರಾಕದ ಭಾಷೆಯ ಪನ್ಪಿನಿಕ್ ಬೋಡಾಯಿನಾಥ್ ಸಾಕ್ಷಾಧಾರ ತಿಕ್ಕದುಂಡು ಒಂದು 2ನೇ ಶತಮಾನೋಡ್ದು ಪಿರಾಕದ ಪನ್ಪಿರು ಅಂಚನೆ ತುಳುನಾಡು ವಲಸೆದ ಇತಿಹಾಸಗ್ಲ ಬಾರಿ ಪಿರಾಕದ ಇತಿಹಾಸಡು ನಮಕ್ ತೋಜಿದು ಬರ್ಪುಂಡು. ಈ ನೆಲೆಟ್ ಇಂಚಪಗ್ ಯಾನು ಓದಿನ ಒಂಜಿ ಬುಕ್ ಮಿತ್ರಾ ವೆಂಕಟರಾಜ್ ಕನ್ನಡ ಅನುವಾದಿಸಾಯನ ಅಮಿತಾವ್ ಘೋಷ್ ಇಂಬೆರನ ಆನ್ ಆಂಟಿಕ್ ಲ್ಯಾಂಡ್ ದ ಕನ್ನಡ ಅನುವಾದ ಒಂದು ಪುರಾತನ ನೆಲೆಯಲ್ಲಿ ಬಂದು ಈಜಿಪ್ಟದ ಟ್ಯುನೀಸಿಯಾದ ಅಬ್ರಾಹಂ ಬೆನ್ ಯೂಸ್ ಪಂಪಿನ ಯಹೂದಿ ವರ್ತಕ್ಕೆ ಬೇರಗು ಬೋಡಾದ ತುಳುನಾಡಿಗೆ ಬತ್ತಿಪ್ಪೇರು ಅಂಚ ಬತ್ತಿನಾರು ಮುಲ್ಪ 17 ವರ್ಷ ವಾಸ ಮಲ್ತದಿನಿ ಮಾತ್ರ ಮುಲ್ಪದನೆ ಕೈತಲ್ದ ಊರದ ಕೇರಳದ ನಾಯರ್ ಪೊಣ್ಣನ ಮದಿಮ್ಯಾದ ಮುಲ್ಪನೇ ಸಂಸಾರ ಮಲ್ತೊಂದು ಮುಲ್ಪದನೆ ಜವಣೆ ಬೊಮ್ಮೆ ಪನ್ಪಿನ ಮಗವೀರ ಸಮುದಾಯದ ಒಂಜಿ ಅಂಜವೆನು ತನ್ನ ಬೇರದ ಅಸಿಸ್ಟೆಂಟ್ ಆದದೆತೊಂದು ಒಂಜಾತ್ ವರ್ಷ ನೆಟನೇ ನೆಲೆ ಮಲ್ತದ ಈ ಊರ್ದ ಸಂಸ್ಕೃತಿನ ತನ್ನನೇ ಸಂಸ್ಕೃತಿ ಪಂದು ಬದುಕುದು ನೆಟ 2 ಜೋಕುಲು ಅರೆಗೆ ಪುಟ್ಟುದು ಬದುಕು ಮಲ್ತದಿನ ಕತೆ ಈ ಒಂದು ಕತೆ ಅತ್ತು ಈ ನೆತ್ತ ಒಂಜಿ ನಿಜನ ಇತಿಹಾಸದ ಒಂಜಿ ದಾಖಲೆ ಸಹಿತ ಆಧಾರದೊಟ್ಟಿಗೂ ಈ ಕತೆನ ಬಾರಿ ಪೊರ್ಲುಡು. ಅಮಿತಾವ್ ಘೋಷ್ ಇಂಗ್ಲಿಷ್ ಬರೀತಿನ ಈ ಪುಸ್ತಕನು ಬಾರಿ ಪೊರ್ಲುಡು ಮಿತ್ರಾ ವೆಂಕಟರಾಜ್ ಆರ ಅನುವಾದನ ಮಲ್ತದು ನಮಕ್ ತೆರಿಪಾ ಕೊರ್ಪೇರು. ಒಂಜಿ ರೀತಿ ವಲಸೆದ ಸಂಗತಿ ಉಂಡತೆ ಒಂದು ಬಾರಿ ವಿಶೇಷದ ನಮ್ಮ ಕುಡ ನೆತ ಪಿರೌಡು ಬೇಲೆ ಬೆನೋಡಾಯಿನ ಒಂದೇನು ನಮ್ಮ ಪಿರಪ ಮಗತು ತೋಡಾಯಿನ ವಿಚಾರ ಪಂಪಿನ ಕಾರಣಗ ಸದ್ ಈ ವಲಸೆ ಪಂಪಿನ ಒಂಜಿ ವಿಶೇಷವಾಯಿನ ಸಂಗತಿನ ನನಲಾತು ಪರಿಚಯ ಮಲ್ತು ಕೊರಡು ಪಂದ ಆಶೆ ಮಲ್ಪ ಕಡಲ ಕರೆತ ತುಳುನಾಡು ವಲಸೆ ಇನಿಕೋಡೆದ ಆತ್ತು ಪಂದು ಸುರುಕೆ ಪಂಡೆ ಡಚ್ಚರು ಫ್ರೆಂಚರು ಪೋರ್ಚುಗೀಸರು ಬ್ರಿಟಿಷರು ವ್ಯಾಪಾರಗಾದ ಸುರುಕು ಇಡೆ ಬತ್ತಿನಾಂಡಲ ಮುಲ್ಪದ ಸಾಮಾಜಿಕ ಸಾಂಸ್ಕೃತಿಕ ಆರ್ಥಿಕ ಇಂಚನೆ ಧಾರ್ಮಿಕ ವಿಶೇಷತೆಡು ತೋಜಾಯಿ ಶ್ರದ್ಧೆ ಪ್ರೀತಿಡಾತ್ರದ ಮುಲ್ಪದ ಜನಕುಲೆಗ್ಲ ಅಗಲು ಬಾರಿ ಮುಟ್ಟದಗುಲಾಯಿರು ಒಂದು ನಮ್ಮ ತುಳು ಸಮುದಾಯದ ಜನಕುಲೆನ ಜೀವನೋಡು ಒಂಜಾತ್ ಬದಲಾವಣೆಗೆ ಕಾರಣಲ ಆಂಡು ಈ ನೆಲೆಟ್ ಸುಮಾರು 2 ಶತಮಾನೋಡ್ಲ ಹೆಚ್ಚಿಗೆ ಸಾಮ್ರಾಜ್ಯನು ದೇಶದಗಲ ಪಸರಿಸಾಯಿನ ಈಸ್ಟ್ ಇಂಡಿಯಾ ಕಂಪನಿದ ಬಗ್ಗೆ ನಮಕ್ ಇದೊರ್ತೆ ಗೊತ್ತಿತ್ತಿನ ಸಂಗತಿ ಮಗುಲು ನಮ್ಮ ಕೃಷಿ ಟಿಪ್ಪಡು ಸಾಮಾಜಿಕ ಅಂಚನೆ ಶೈಕ್ಷಣಿಕ ರಾಜಕೀಯ ಬದಲಾವಣೆ ದೊಟ್ಟುಗ್ಲ ಆಡಳಿತಾತ್ಮಕ ಬದಲಾವಣೆಗ್ಲ ಬಾರಿ ಬೆಂದದ ಇತ್ತೆ ನಮ್ಮ ತೋಜಿ ಬರ್ಪಿನ ಬದಲಾವಣೆ ಒಂಜಾತ ಅಗಲ್ ಕಂತದಿನ ಬದಲಾವಣೆ ನಮ್ಮ ಕಣ್ಣಿಗೆ ತೋಜಿದ್ ಬರ್ಪುಂಡು. ಇಡೀ ತುಳುನಾಡು ಭೂಮಿನ ಅಳೆಪರೆಗ್ ಪಿರಾಕಡ್ ಬಿತ್ತದ ಬಿದೆಟ್ ಅಂದಾಜಿ ಮಲ್ತೊಂದಿತ್ತೇರು ಮಸ್ತ್ ಪಿರಾಕದ ಗಾಲ ಅತ್ತು ಎನ್ನ ಅಜ್ಜರ್ನ ಕಾಲೋಡೆ ಒಂಜಿ ಮುಡಿ ಉಸ್ತೋಲಿ 100 ಮುಡಲಿ ಉಸ್ತೋಲಿ ಪಂದ್ ಅಗಲು ಉಲ್ಲೇಖ ಮಲ್ತದಿನ ಎನ್ನ ಕೆಬಿಟೆ ಅನ್ಕೆಂದೆ ಆಂಡ ಒಂತ ಸಮಯ ಬ್ರಿಟಿಷರ್ನ ಆಡಳಿತ ನಮ್ಮ ದೇಶಗೂ ಬತ್ತಿ ಬೊಕ ಮುಲ್ಪ ದಾದಾಡ್ ಪನ್ನಗ ಸಂಕೊಲೆ ಪತ್ತದು ಭೂಮಿ ಲಪ್ಪುನ ತೋಜಿದ್ ಬರ್ಪುಂಡು ಭೂಮಿ ಲಪ್ಪುನು ಮಾತ್ರ ಕೊಯ್ಲ ಲೆಕ್ಕೊಡು ಎಕ್ರೆ ಲೆಕ್ಕೊಡು ಭೂಮಿನ ಅಳತೆ ಮಲ್ಪುನ ತೋಜಿ ಬರ್ಪುಂಡು. ಒಂದಕ್ಕೆ ನಮ್ಮ ತುಳುನಾಡ್ಲದಲ್ಲ ಬೇತ ನಮಕ್ ಇತ್ತ ಗೊತ್ತುಂಡು ನಮ್ಮ ಒಂಜಿ ಸರ್ವೇರಿಯನ್ ಲೆಪ್ಪುನು ಭೂಮಿ ಅಳತೆ ಮಲ್ಪರೆ ಸಂಕಲೆ ಪತ್ತುನ ಒಂದು ನಮ್ಮ ಪೂರಗುಲ್ಲ ತೋಂದಿಪ್ಪುನಾನಿ ಹೊಸ ವಿಷಯದಲ್ಲತ್ತ ಅಂಚನೆ ಬ್ರಿಟಿಷರ್ನ ಕಾಲೋಡು ಬತ್ತಿನ ಈ ವಿಷಯ ಒಂದು ತುಳುನಾಡು ಇಡೀ ಮಾತ್ರ ಇಡೀ
ಒಂಜಿ ದೇಶಗೆ ಒಂಜಿ ಭೌತಿಕ ಬದಲಾವಣೆಗೆ ಕಾರಣ ಪಂಪಿನ ನಮ್ಮ ನೆನಪು ಮಲ್ಪಡಾಪುಂಡು. ಎಡ್ದು ದುಂಬುಲ ತುಳುನಾಡು ಅಂಚ ಪಂಡ ಈಸ್ಟ್ ಇಂಡಿಯಾ ಕಂಪನಿ ಹಿಡ್ದು ದುಂಬುಲ ಫ್ರೆಂಚರು ಬೊಕ ಪೋರ್ಚುಗೀಸರು ಬರ್ತಿನ ಹಿಡ್ದು ದುಂಬುಲ ನಮ್ಮ ದೇಶಗೂ ವಲಸೆದಲ ಬೈದಿನಗುಲು ಕಡಿಮೆ ಜನದಾಲತ್ತು. ಚೀನಾದಗುಲು ಇಪ್ಪಡು, ಸಿರಿಯಾದಗುಲು ಇಪ್ಪಡು, ಯುರೋಪ್ದಗುಲು ಇಪ್ಪಡು ಇಂಚನೆ ಜಗತ್ತದ ಬೇತೆ ಬೇತೆ ಕಡೆಡ್ದು ಪ್ರವಾಸಿಲು ಯಾತ್ರಿಕೆರು ಬೇರೆದಕ್ಕುಲು ಪಂದ್ ನಮ್ಮ ತುಳುನಾಡಿಗೆ ಬತ್ತದಿನ ಚರಿತ್ರೆ ತೂನಗ ನಮಕ್ ತೋಜಿದು ಬರ್ಪುಂಡು. ಇಂಚ ಈ ವಲಸೆದ ನೆವನುಡು ಬತ್ತಿನಗುಲು ಧರ್ಮ ಪ್ರಸಾರಗ್ಲ ಕಾರಣ ಆತಿರು ಅವಲ ಒಂಜಿ ಮಲ್ಲ ಕಾರಣ ಆತಿಂಡು ಪನ್ಪಿನಲ ನಮಕ್ ಗೊತ್ತುಂಡು. ಅಂಚನೆ ಈ ಧರ್ಮ ಪ್ರಚಾರದ ಕಾರಣಗೂ ಯುದ್ಧೋಲಾತಿನಲ ನಮಕ್ ಗೊತ್ತುಂಡು. ಇತ ವಲಸೆ ನಾಗರಿಕತೆದ ಇತ ನಿರೂಪಣೆ ಮಲ್ಪುನಾರು ಪಂಡೇರಿ ಈ ವಿಚಾರನ. ವಲಸೆ ನಾಗರಿಕತೆತ ಬೆಳವಣಿಗೆದ ಮಾಮಲ್ಲ ಅಂಶ ಪಂದ್ ಜನ ಎಡ್ಡೆ ಬದುಕು ನಾಡೊಂದು ಒಂಜಿ ಕಡೆಡ್ದು ಬೊಕ್ಕೊಂಜಿ ಕಡೆಕ್ ಪೋಂದು ಇತ್ತಿನ ಈ ಭೂಮಿಡ್ ನರಮಾಣಿನ ಬದುಕು ಶುರುವಾಯಿನ ಆತೆ ಪರತುದ ಪಂದು ಪನೊಲಿ. ಈ ಪ್ರಾಣಿ ಪಕ್ಷಿಲ್ಲ ಅಂಚನೆ ಒಂಜಿ ಜಾಗಿಡ್ದು ಬೊಕ್ಕೊಂಜಿ ಜಾಕೆಗ್ ಪ್ರಯಾಣ ಮಲ್ಪುನ ನಮ್ಮ ತೂಪ ಆಗಲ್ಲ ಒಂಜಿ ಆಹಾರ ನಾಡೊಂದು ಇಂಚ ಬೇತೆ ಬೇತೆ ಕಾರಣಗೂ ಪೊಪಿನೆ ನಮ್ಮ ತೂಪ. ನರಮಾಣಿ ಆಹಾರ ಮಾತ್ರ ಮುಖ್ಯ ಅದು ಪೂಜಿ ಆಗಲ್ಲ ಜೀವನನು ಒಂಜಿ ಎಲ್ಲಿಯ ಮಟ್ಟು ಎಡ್ಡೆ ರೀತಿ ದೆಪ್ಪುಡು ಪಂಪಿನ ಕಾರಣಗಸ್ಸಾದಿ ಈ ವಲಸೆಗ್ ಅಗಲು ಮನಸ್ಸು ಮಲ್ಪೇರು. ಈ ಒಂದೊಂದು ವಿಷಯ ಅಲ್ಲ ನಮ್ಮ ಬಗಿಪರ ಪೋಯಡ ಒಂದು ಬಾರಿ ಮಲ್ಲ ಸಂಶೋಧನೆಗ್ ಬೋಡಾಪಿನಾತ್ ಮಲ್ಲ ಸಂಗತಿ ಪಂಪಿನೆಟ್ ಅಷ್ಟಾದ ಈ ವಲಸೆ ಪಂಪಿನ ವಿಚಾರನು ಯಾನು ನಾಲ್ ರೀತಿದ ತೂಕ ಪಂದ್ ಬೈಕ್ ಬೆನ್ನಿಗ್ ಪಂಡ ಬೆನ್ನಿ ಬೆನಿಯರೆ ವಲಸೆ ಬೈನ ಒಂಜಾಂಡ ಬೆನ್ನಿಡ್ದು ಬೇರೋಗು ವಲಸೆ ಪೋಯಿನ ರಡ್ಡೇತ ಅಂಚನೆ ಬೆನ್ನಿಡ್ದು ಬೇಲೆಗ್ ವಲಸೆ ಪೋಯಿನ ಮುಜಿನೆತ ಅಂಶ. ಅಂಚನೆ ಬೆನ್ನಿಡ್ದು ಪೆಂಟೆಗ್ ಪೋಯಿನ ನಾಳೆ ಗೋಡ್ದುಂಚಿ ನಡ್ತೊಂದಿತ್ತಿನ ಪಂದ್ ನಮ್ಮ ಇತಿಹಾಸನು ತೂವನಗ ನಮಕ್ ಗೊತ್ತಾಪುನು. ಬೆನ್ನಿಡ್ದು ಬೆನ್ನಿಗ್ ನಮನ ಕಣ್ಣೆದ್ರಿಗೆ ಉಪ್ಪುನ ಒಂಜಾತು ಉದಾಹರಣೆ ತೊನ್ಗ ಪನ್ನಗ 14ನೇ ಶತಮಾನದ ಪ್ರಾರಂಭಡು ಸಿರಿಯನ್ ಕ್ರಿಶ್ಚಿಯನ್ದಗುಲು ಬೆನಿಯರೆ ಭೂಮಿ ನಾಡೊಂದು ತುಳುನಾಡು ಬತ್ತಿನವು ನಮ್ಮ ಕಣ್ಣೆದುರುಗೂ ಇಪ್ಪುನ ಉದಾಹರಣೆ ಅಂಡ. ಐತೊಟ್ಟಿಗೂ ಉತ್ತರ ಕನ್ನಡದ ಹವ್ಯಕೆರು ತುಪ್ಪ ಹಸನ ಉಂಬರೆ ತುಳುನಾಡಿಗೂ ಹೊಯ್ಕು ಪಂತಿನ ಲೆಕ್ಕ ಇಡೆಗ್ ನಮ್ಮ ತುಳುನಾಡಿಗೆ ಬತ್ತದ ಬಜ್ಜೈ ತೋಟ ಮಲ್ತದಿನಲ ತುಳುನಾಡದ ಇತಿಹಾಸಗಳು ವಲಸೆದ ಒಂಜಿ ಬಾರಿ ಮುಖ್ಯ ಪ್ರಮುಖವಾಯಿನ ಘಟ್ಟ ಪಂದ್ ನಮಕ್ ತೋಜಿದ್ ಬರ್ಪುನು. ನಮ್ಮ ತೂನಗ ಒಂಜಿ ಕಡೆಟು ಒಳ ವಲಸೆ ಎಂಚನೋ ಅಂಚನೆ ಬದಿಕೆರೆ ಬೆನ್ನಿ ಪಂದ್ ಇತ್ತಿನವು ಕಾಸಿಗೆ ಬೋಡಾದು ಬೆನ್ನಿ ಬೆನಿಯರೆ ಶುರುವಾಯಿನ ಲೆಕ್ಕಲ ಈ ಉದಾಹರಣೆಲು ತೋಜಾದು ಬರ್ಪುನು ನಮಕ್. ಅಂಚನೆ ಬ್ರಿಟಿಷರು ಮಲೆನಾಡು ಕಾಫಿ ತೋಟ ಚಾ ತೋಟ ಮಲ್ತಿನವುಲ ಕಾಡು ಕಟ್ತದ ಸಂಬಾರು ಪದಾರ್ಥ ಮುಂಚೆ ಏಲಕ್ಕಿ ಇಂಚ ಪೂರ ಬುಲೆಪಾಯಿನಾಲ ಇತ ಶುಂಠಿಗೆ ಜೈದಿನಾಲ ಒಂದು ಪೂರ ತೂವನಗ ಒಂದು ನೆತ್ತ ಪೂರ ಪಿರಾವುಡು ಬೆನ್ನಿ ಬೆನೊಂದಿತ್ತಿನ ಜಾಗದೊಟ್ಟುಗು ಈ ಆರ್ಥಿಕತೆಯನ್ನು ನಂಟು ಪಾಡ್ದು ಒಂದು ಬುಲೆಯಿನ ಒಂಜಿ ಈ ವಲಸೆದ ಒಂಜಿ ಬೆಳವಣಿಗೆನ ಈ ವಿವಿಧ ಹಂತೋಡು ಈ ಜೀವನ ಬದುಕದ ಮಿತ್ತದ ಆಸೆಗೆ ಕೂಡ ಅದು ಮಲ್ತದಿನ ಈ ಪೊರ್ಮಾಟಲ್ ಪೂರ ನಮಕ್ ತೋಜಿದ್ ಬರ್ಪುನ. ಅಂಚನೆ ಈ ವಲಸೆ ಸಾಮಾಜಿಕವಾದಿಲ್ಲ ಒಂಜಾತ್ ಬದಲಾವಣೆಗ್ ಕಾರಣ ಆದಿತ್ತುಂಡು ಆದುಂಡು ಪಂಪಿನಿನ್ನು ನಮ್ಮ ನೆನಪು ಮಲ್ಪೊಡು. ಬೆನ್ನಿನ ಸಾಗವಳಿಗೆ ಪಂದು ತೂವೊಂದಿತ್ತಿನ ಅಗಲು ಕಾಸು ಬೇರ ಪಂದು ತೂಯರ ಶುರು ಮಲ್ತಿನ ಹಿಡ್ದಾತ್ರ ಒಂದು ರಾಜಕೀಯದ ಅಂಚಿಲ ಬದಲಾವಣೆ ಆಯಿನಲ ನಮ್ಮ ತೂವಡಾಪುಂಡು. ಅವತ್ತಂದೆ ಏತೋ ಈ ಕಾಸಿದ ಸಂದರ್ಭ ಕಾಸಿದ ವಿಚಾರ ಬರ್ನಾಗ ರಾಜಕೀಯದ ವಿಚಾರ ಬರ್ನಾಗ ಅಲ್ಪ ಯುದ್ಧ ಅಶಾಂತಿ ಒಂಜಾತ್ ನಮಕ್ ನಮ್ಮ ಕಣ್ಣೆದುರಿಗೆ ಕಟ್ಟಿಲೆಕ್ಕ ತೋಜಿದು ಬರ್ಪುಂಡು. ನೆಕ್ ಮಾಮಲ್ಲ ಉದಾಹರಣೆ ಪಂಡ ರಾಣಿ ಅಬ್ಬಕ್ಕನ ಚರಿತ್ರೆ ನಮ್ಮ ಪಿಂದೋನಿನಗುಲ ನಮ್ಮ ತುಳುನಾಡು ಏತು ಪುರ ಪೋರ್ಚುಗೀಸರ್ ನೊಟ್ಟು ರಾಣಿ ಅಬ್ಬಕ್ಕ ಪೊರ್ಂಬಿಯರು ತನ್ನ ರಾಜ್ಯದ ಬದುಕುಗು ಬೋಡಾದು ಬಂದು ನಮ್ಮ ಪೂರ ಗೊತ್ತಿತ್ತಿನ ಕತೆ ಒಂದು ದಾಲಪುಸ ಕತೆ ಅತ್ತೆ. ಇತ ತುಳುನಾಡಿಗೂ ತುಳುನಾಡದ ವರಸೆಡ್ ಹತ್ರ ಆತಿನ ಬದಲಾವಣೆ ಮುಖ್ಯವಾದ ನಮ್ಮ ನೆಂಪು ದಿಯೋಡಾಯಿನ ಸಂಗತಿ ದಾದಪಣ್ಣ ಶೈಕ್ಷಣಿಕ ಸಂಸ್ಥೆಲು ಒಂಜಾತ್ ಮಿಷನರಿ ದಸ್ರಾದು ಒಂಜಾತ್ ಶಿಕ್ಷಣ ಸಂಸ್ಥೆಲು ನಮ್ಮ ತುಳುನಾಡು ಬತ್ತಿನಿ ಆಣು ಪೊಣ್ಣು ಒಟ್ಟುಡು ಶಾಲೆದ ಮುಟ್ಟಲು ಮಿತ್ತರ್ನ್ಯ ಒಂದು ಪೂರ ನಮಕ್
ಗೊತ್ತಿತ್ತಿನ ವಿಚಾರ ಅಂಚನೆ ಇತ್ತೆ ಇನಿಕ್ ಇನಿ ತುಳುನಾಡು ಒಂಜಾತು ಜೋಕುಲು ಪೊಳ್ಳು ಆಣು ಬೇದದಂತೆ ಶಾಲೆ ಕಲ್ಪುನಲ ನಮ್ಮ ತೂವೊಂದುಲ್ಲ ಅವತ್ತಂದ ಇತ್ತೆ ಶಾಲೆ ಪನ್ಪಿನ ಕಾಸುದಾಯೆ ಬಡವೆ ಪನ್ಪಿನ ಬೇದದಂತೆ ಪೂರ ಜೋಕ್ಲೆಗ್ಲ ದಕ್ಕುಡು ಪನ್ಪಿನ ನೆಲೆಟ್ ಸರಕಾರ ಇತರ ಸಂಸ್ಥೆಲು ಒಂಜಾತ್ ಬೇಲೆ ಪೊರ್ಮುನೇನು ನಮ್ಮ ತೂವೊಂದುಲ್ಲ ವಿದ್ಯೆ ಕಲ್ಪವರೆ ಅಪ್ಪ ಅಮ್ಮನ ಉಮೇದಲ ನಮ್ಮ ಕಣ್ಣೆದುರಿಗೆ ತೋಜೊಂದು ಬರೊಂದುಂಡು ಒಂಜಿ ರೀತಿದ ಸ್ಪರ್ಧೆದ ರೀತಿ ಶಿಕ್ಷಣ ಸಂಸ್ಥೆಲು ಜಾಹೀರಾತು ಕೊರೊಂದು ಜೋಕ್ಲೆನು ಮರಳು ಮಲ್ಪುನಲ ನಮ್ಮ ಕಣ್ಣೆದುರುಗು ತೋಜೊಂದು ಬರ್ಪುನು ಇತ್ತ ಬೆನ್ನಿಡು ಬೇಲೆಗ್ ಮರ್ಗಿಲಾಯಿನ ಅಂಚಿತ್ತಿನ ಮೋನೇನು ನಮ್ಮ ಈ ವಲಸದ ಸಂದರ್ಭಡು ತೋಡಾಪುನು ಅಂಚಿ ನಿಲ್ಕನಗ ನಂಗೆ ಸುರುಕು ತೋಜಿ ಬರ್ಪಿನಿ ತುಳುನಾಡು ಬೆನಿಯರೆ ಪಂದು ಬೊಂಬಾಯಿ ಸೇರಿ ಒಂಜಾತು ಪೊಡಿ ಜೋಕುಲು ಅಡೆ ಪೋದು ಪಗೆಲುಡು ಉಡುಪಿ ಹೋಟೆಲುಡು ಕೋಪಾಸ್ ತೆಕ್ಕುದು ರಾತ್ರಿ ಶಾಲೆ ಪೋದು ಒಂಜಿ ನರಮಾಣಿ ಆವಡು ಪನ್ಪಿನ ಬೆಂಗಡು ಶಾಲೆ ಕಲ್ತುದು ಇನಿಕ್ ಇತಿಹಾಸ ಆತಿನ ಒಂಜಾತು ಉದಾಹರಣೆ ನಮ್ಮ ಕಣ್ಣೆದುರುಗೊಂಡು ಅಂಚನೆ ಬೊಂಬಾಯಿ ಪೋಯಿನಕುಲು ಊರು ಬುಡ್ದು ಬೈದಿ ಕುಟುಂಬಗೂ ಬೋಡಾದು ಕುಟುಂಬದ ಎಡ್ಡೆಪ್ಪಗೂ ಬೋಡಾದು ಒಂಜಾತು ಶ್ರಮ ಪಾಡಿನಲ ನಮ್ಮ ಕಣ್ಣೆದುರುಗು ಗೊತ್ತಿತ್ತಿನ ವಿಚಾರಲ್ಲ ಒಂದು ಪುರ ಫಸ್ಟ್ಗ ಈತ ಪೊರ್ತುಗು ನಮ್ಮ ತುಳುನಾಡು ಉಳುವವನೆ ಹೊಲದೊಡೆಯ ಪಂಪಿನ ಭೂ ಮಸೂದೆ ಬತ್ತಿನೆಟ ಸ್ವಾದ ಒಂಜಾತು ಭೂಮಿದ ಇಲಾವರಿ ಬಾರಿ ಎಡ್ಡೆ ರೀತಿಡ್ ಆಡ್ ಒಂದ್ ನಿಮಿಷ ಅಲ್ವಾ ಬಾರಿ ಎಡ್ಡೆ ರೀತಿಡ ಆಂಡ್ ಪನ್ಪಿನ ನಮಕ್ ಗೊತ್ತುಂಡು ಐತೊಟ್ಟಿಗೂ ಕುಡಂಜಿ ವಿಚಾರನು ನಮ್ಮ ಪಾತೆರಡು ಪನೋಡು ಪಂದು ಯಾನು ಏನೊಂದಿಲ್ಲ ಐತೆ ಹಿಂದೆ ಈ ಪೊರ್ತುಗೆ ಸುಮಾರು ಇಂದೇ ಪೊರ್ತುಗು ಈ ಸಂದರ್ಭಡು ಕೃಷಿಕ ಒಂಜಾತು ಬೇಲೆ ಕಸುಬು ಪುರ ನಡತೊಂದಿತ್ತಿನ ಅಂದ್ ಆಯ್ತ ಬೆರಿಟೆ ಈ ಬೇಲೆಡ್ದು ಬೆನ್ನಿಡ್ದು ಬೇರೋಗು ಪನ್ಪಿನಿಟ್ಟು ಒಂಜಾತ್ ಜನ ಜೋಕುಲು ಬೇತೆ ದೇಶಗೂ ಪೋಯಿನಿ ಅರಬ್ ದೇಶಗೂ ಬೆನಿಯರೆ ಬೋಡಾದು ಪೋಯಿನಾಲ ಒಂಜಾತ್ ಕಾಸು ಸಂಪಾದನೆ ಮಲ್ತುದು ಊರುಡು ಪಿರಪ್ಪ ಭೂಮಿ ದೆತೊಂದು ಭೂಮಿಡ್ ಇಂಚಪುರ ಮಲ್ತಿನಾಲ ಉಂಡು ಒಂದು ಹೊರವಲಸೆಗ್ ನಮ್ಮ ಉದಾಹರಣೆ ಕೊರಲಿ ಒಂದು ಈ ಹೊರ ವಲಸೆ ಇಪ್ಪು ಒಳ ವಲಸೆ ಇಪ್ಪು ರಡ್ಲ ಒಟ್ಟೊಟ್ಟಿಗೆ ಆ ಒಂದಿತ್ತಿನ ನಮ್ಮ ನೆನಪು ಮಲ್ತನಡಾಪು ಬೆನ್ನಿಡ್ದ ಬೇಲೆಗ್ ಪನ್ಪಿನ ಒಂದು ಮೂಜಿನ ತಗಟ್ಟ ಈ ಗಟ್ಟೊಡ್ದು ದುಂಬು ನಮ್ಮ ನೆನಪು ಮಲ್ಪೊಡಾಯಿನ ಕುಡಂಜಿ ವಿಚಾರದಾದ ಪನ್ನಗ ಈ ತುಳುನಾಡ್ದ ಮಣ್ಣು ಕಡಲ ಕರೆಕ್ಟ್ ಇತ್ತಿನೆಡ್ತಸ್ರಾದ ವಲಸೆಗ್ ಕೊರಿನಾತೆ ಅನುಕೂಲ ಮಲ್ತು ಕೊರಿನಾವು ವಿಮಾನ ನಿಲ್ದಾಣ ಇಪ್ಪು ರೈಲು ಇಪ್ಪು ಒಂದು ಪುರ ಮಲ್ತು ಕೊರಿನ ನಮ್ಮ ಮದಪರೆ ಆವನ್ನಿನ ಕುಡಂಜಿ ಮಲ್ಲ ವಿಚಾರದಾದ ಪನ್ನಗ ನಮ್ಮ ತುಳುನಾಡು ಒಂಜಾತು ಕೈಗಾರಿಕೆಲು ಈ ಪೊರ್ತುಗು ಬತ್ತ ವಿಶೇಷ ಆರ್ಥಿಕ ವಲಯ ಪಂಪಿನ ಒಂಜಿ ಹೆಡ್ಡಿಂಗ್ ದ ತಿರ್ತುಡ ಒಂಜಾತ್ ಕೈಗಾರಿಕೆಲು ನಮ್ಮ ದೇಶಗೂ ಬತ್ತ ರೈಲು ತುಳುನಾಡಿಗೆ ಬತ್ತ ಅಂಚನೆ ರೈಲು ಬತ್ತಂದ ಈ ಕಾರಣಗಾಸ್ತ್ರಾದು ತುಳುನಾಡ್ದ ಒಂಜಾತ್ ಕೃಷಿ ಭೂಮಿ ರೈಲು ತಾದಿಗಾದು ಹೊಸ ಕೈಗಾರಿಕೆಲೆಗಾದು ಪೋಯಿನ ನಮ್ಮ ಕಣ್ಣೆದುರುಗು ಒಂಜಾತ್ ಉದಾಹರಣೆ ಉಂಡು ಇಂಚಾದಿಪ್ಪುನಗ ಈ ಬೆನ್ನಿ ಪೋಯಿನ ಪೊರ್ತುಡು ಒಂಜಾತ್ ನಮ್ಮ ಜವಣೆರಿಗ್ ಜೋಕುಲೆಗ್ ಅಗುಲು ಕಲ್ತಿನ ಬರವುಗು ತಕ್ಕತ್ತಿನ ಬೇಲೆಲ ತಿಕ್ಕಂಡು ಬೇಲೆಡ್ ಉಂಡಾನಗ ಒಂದು ಬೆನ್ನಿಡ್ದು ಬೇಲೆಗು ಪೋಯಿನಿ ಅಂಚನೆ ಆಗಲ ವಸತಿಲ ಒಂಜಿ ಮಟ್ಟುಡು ಅಗಲಿಗ್ ಒಂದು ಪುನರ್ವಸತಿಲ ಆಂಡ್ ಅವು ಏತು ಮಟ್ಟಗೂ ಆತಂಡು ಬಂತಿನ ಒಂಜಿ ಪ್ರಶ್ನಾರ್ಥಕ ಚಿಹ್ನೆನ ಕಣ್ಣೆದುರು ದಿವೊಂದುಲ ಬದುಕು ತುಯ್ಯರಿಗ್ ಬೆನ್ನಿಡ್ದು ಬೇಲೆಗ್ ಪೋಯಿನ ಈ ಒಂದು ಉದಾಹರಣೆ ನಮ್ಮ ಕಣ್ಣೆದುರಿಗೆ ಕನೋಡಾಪುಡು ತುಳುನಾಡಿಡು ಈ ಪೊರ್ತುಗು ಕೃಷಿ ನಾಶ ಆಯಿನಿ ಮಾತ್ರ ಅತ್ತ ಅಂದೆ ಕೃಷಿ ನಾಶ ಆಂಡ್ ಆಯಿನಿ ಒಂಜಿ ಕಡೆಟು ತೂವನಗ ಈ ಕೃಷಿ ಸಂಸ್ಕೃತಿಯ ನಾಶ ಆಯಿನ ಬಗೆಕ್ ಒಂಜಿ ರೀತಿ ಬೇಜಾರಿಡ ನಮ್ಮ ಪಾತೆರೊಂದು ಪುನ ಅತ್ತ ಅಂದೆ ಒಂಜಾತ್ ಜನಕುಲು ತನಕುಲಡ ಇತ್ತಿನ ಕೃಷಿ ಭೂಮಿನ ರಿಯಲ್ ಎಸ್ಟೇಟ್ ದಂಧೆದ ಜನಕುಲ್ನೊಟ್ಟಿಗೂ ಒಂಜಿ ರಾಜಸೂತ್ರ ಮಲ್ತೊಂದು ಮಾರಿನಾಲ ಪೊಡಿ ಕಾಸಿಗೆ ಮಾರಿನಾಲ ನಮ್ಮ ಕಣ್ಣೆದುರುಡು ಬರ್ಪುಡು ಒಂಜಿ ರೀತಿಯ ಈ ಕೈಗಾರಿಕೆಲು ಕಂತಿನ ಬದಲಾವಣೆ ದಾದ ಪನ್ನಗ ದೇಶದ ಉದ್ದಗಲದ ಬೇತೆ ಬೇತೆ ಜನಕುಲು ನಮ್ಮ ತುಳುನಾಡಿಗೆ ಬೇಲೆಗು ಬೋಡಾದು ಬತ್ತೀರು
ಬೇಲೆಗು ಅಗಲು ಕಡಿಮೆ ಕೂಲಿಗೆ ಬರೊಂದುಲ್ಲೆರು ಪಂದ್ ಮುಲ್ಪದ ತುಳುನಾಡದ ಜನಕುಲು ಅಗಲೇನ ಆಶ್ರಯಿಸಾರೆಲ್ಲ ಶುರು ಮಲ್ತೇರು. ಕಡಿಮೆ ಕೂಲಿಗೆ ತಿಕ್ಕುನ ಈ ಜನಕುಲೇನು ತನ್ಕುಲ್ನೊಟ್ಟುಗು ತನ್ಕುಲ್ನ ತುಳುನಾಡದ ಸಂಸ್ಕೃತಿ ದೊಟ್ಟುಗು ಬೆರೆಸುದು ಪೋಪಿನ ಲೆಕ್ಕತ್ತಿನ ಒಂಜಿ ವಿಚಾರಲ ನಮ್ಮ ಎದುರು ನಡ್ತುಪೋಂಡು ಒಂದೇ ಸರಿ ಸುಮಾರಿಗೆ ಬೀಡಿ ಉದ್ಯಮಲ ತುಳುನಾಡಿಗೆ ಪ್ರವೇಶ ಮಲ್ತಿನ ನಮಕ್ ತೋಜಿ ಬರ್ಪುಂಡು. ಈ ಬೀಡಿ ಉದ್ಯಮ ನಮ್ಮ ತುಳುನಾಡಿಗೆ ಬತ್ತಿನ ಸಂದರ್ಭಡು ಒಂಜಾತು ಪೊಣ್ಣು ಬೀಡಿ ಕಟ್ಟಾರೆ ಶುರು ಮಲ್ತೇರು. ಕಂಡನಿ ನಗುಲು ಪಿದಾಯಿಡ್ ಬೇಲೆ ಮಲ್ಪನಾಗ ಈ ಪೊಂಜು ನಗುಲು ಬೀಡಿದ ಸೂಪು ಪತ್ತೊಂದು ಆಗಲ್ಲ ಜೋಕುಲ್ ಬಾಲ್ಯನ್ ಒಟ್ಟಿಗೂ ಸುಧಾರ್ತೊಂದು ಶಾಲೆ ಕಲ್ಪಾದು ನೆಲೆ ಆಯ್ನ ಒಂದು ಪೂರ ನಮಕ್ ಬಾರಿ ಆಸಕ್ತಿದ ಒಂಜಿ ವಿಚಾರ ಅನ್ಪನುಲಿ. ಇಂಚನೆ ಕೆಲವು ಇತ್ತದ ಒಂಜಿ ಖರ್ಚಿ ವೆಚ್ಚನು ತೂನಾಗ ಪೊಣ್ಣು ಅಣ್ಣು ರಡ್ಡು ಜನಲ ಬೇಲೆ ಮಲ್ಪೋಡ ಆಯ್ನ ಅಗತ್ಯ ಕಣ್ಣೆದುರುಗು ಇತ್ತಿನ ಒಂಜಿ ಸಂದರ್ಭ ಅಂತೂನಾಗ ಕಲ್ತಿನ ಪೊಂಜೋನಗುಲು ಅಂಚನೆ ಅಂಜೋನಗುಲು ಬೇತೆ ಬೇತೆ ಬ್ಯಾಂಕ್ ಆಫೀಸ್ ಪಂದ್ ಬೇತೆ ಬೇತೆ ಕೆಲಸಗೂ ಪಿದಾಡಿಯರು ಪಂದಾಂಡ ಅನುಕೂಲ ಕಲ್ಪನ ಅನುಕೂಲ ದಾಂತಿನ ಒಂಜಾತು ಜನ ತನ್ಕಲ್ನ ಕೈ ಕಸುಬು ಪಂದು ಈ ಬಿಡಿ ಕಟ್ಟುನ ಲೆಕ್ಕತಿನ ಕಸುಬುಡು ತನ್ಕಲ್ನ ಬದುಕು ತೂಗಿನೆಲ್ಲ ನಮ್ಮ ತುಪ್ಪ ಅಂಚನೆ ನೆತ್ತ ಒಟ್ಟುಗು ಬೆನಿಪಿನೆಟ್ಟು ಸುಖ ಇಜ್ಜಿ ಬೆನ್ನಿಯರೆ ಜನ ತಿಕ್ಕುಜೇರು ಪಂಪಿನ ಕಾರಣಗಷ್ಟಾದ್ ಒಂಜಾತ್ ಬೆನ್ನಿ ಭೂಮಿಲು ಪಡಿಲು ಬುರ್ನಿಯಲ ನಮ್ಮ ಕಣ್ಣೆದುರುಗು ತೋಜುಂಡು. ಅಂಚನೆ ತಾರೆದ ತೋಟ ಬಜ್ಜೆ ತೋಟ ಅಲೋ ಆಯ್ನೆಲ್ಲ ತೋಜುಂಡು. ಐದೊಟ್ಟುಗು ಒಂಜಾತ್ ಕಾಂಕ್ರೀಟ್ ಕಟ್ಟಡಲು ನಗರೀಕರಣ ಒಂದು ಪೂರ ಆತಿನ ನಮ್ಮ ಕಣ್ಣೆದುರಿಗೂ ತೋಜಿದ್ ಬರ್ಪುಂಡು. ಇತ್ತೆ ಒಡೆಮುಟ್ಟ ಪರಿಸ್ಥಿತಿ ಎತ್ತದನ್ನು ಪನ್ನಗ ಉತ್ತರ ಭಾರತದ ಅತಡ ಬಂಗಾಳ ಇಂಚಿನ ಜನಕುಲು ಬತ್ತಜೇರು ಪಂದಾಂಡ ತುಳುನಾಡು ಬದುಕೆ ನಡಪಂದು ಪಂಪಿನ ಪರಿಸ್ಥಿತಿ ಬತ್ತದು ಉಂಡು. ಈ ವಲಸೇಡ್ ದಸರಾದ ಹಳ್ಳಿದ ಪರಬೇರು ಮಾತ್ರ ಓರಿದೇರು. ಅಂಚನೆ ಪೇಂಟೆಡ್ ಅತ್ತ ಅಮ್ಮೆ ಬೇಲಿಡು ಪೋನಾಗ ಜೊಕ್ಕು ಮಾತ್ರ ಒರಿದೇರು ಪಂಪಿನ ಪರಿಸ್ಥಿತಿಲ ಉಂಡು. ಈ ಪೂರ ನೆಲೆಟು ವಲಸೆ ಬುರ್ದಿನ ಪರಿಣಾಮನು ನಮ್ಮ ಒಂಜಿ ರೀತಿ ಎಡ್ಡ ಆಯ್ಲೆಕ್ಕನೆ ಒಂಜಿ ರೀತಿ ದುಃಖಾಪಿನ ಸಂಗತಿಲ ನೆಟ್ಟು ಉಂಡು ಪಂಪಿನೇನು ನಮ್ಮ ನೆನಪು ಮಲ್ತೊನಡಾಪುಂಡು. ಪೇಂಟೆ ಪರ ಊರು ಸೇರಿನ ಜವನೇರ್ನ ಸ್ಥಿತಿಲ ಅಕಲು ಎನ್ನಿ ಲೆಕ್ಕದಾಲ ಬಾರಿ ಪೊರ್ಲು ಉಂಡು ಪಂದದಾಲ ನಮ್ಮ ಲೆಕ್ಕಾಚಾರ ಮಲ್ಪು ಲೆಕ್ಕ ಇಜ್ಜಿ ಅಗುಲ್ಲ ಕುಟುಂಬದ ಪ್ರೀತಿನ ಕಳೆ ಒಂದು ಜೋಕ್ಲೆನು ಪ್ಲೇ ಹೋಮು ವಸತಿ ಶಾಲೆ ಬಂದು ಬುಡುಪಿನ ಲೆಕ್ಕತಿನ ಪರಿಸ್ಥಿತಿ ಇತ್ತಂಡ ಆಯ್ತ ಆಲ್ಟರ್ನೇಟ್ ಆದು ಬೈದಿನ ವೃದ್ಧಾಶ್ರಮಲು ತುಳುನಾಡ್ದ ಹಳ್ಳಿಡ್ಲ ಅಗತ್ಯ ಉಂಡು ಪಂಪಿನ ಪರಿಸ್ಥಿತಿನ ಪುಟ್ಟಾದುಂಡು ಪಂಪಿನಲ ಒಂಜಿ ಬಾರಿ ಬೇಜಾರದ ಸಂಗತಿ ಪಂದು ಪನುಡಿ. ಈ ಹೊರ ವಲಸೆ ಒಳ ವಲಸೆದ ಪರಿಣಾಮ ಪಂಪಿನ ನಮ್ಮ ಬದಲಾಯಿಸರೆ ಅವನ್ನಿನ ಕಾಲದ ಸತ್ಯ ಪಂಪಿನೇನು ನಮ್ಮ ತೆರಿಯನೋಡು. ಇತ್ತೆ ಕಡೆಕಾದು ಬೆನ್ನಿಡ್ದು ಪೇಂಟೆಗ್ ಪಂಪಿನ ಒಂಜಿ ವಿಷಯನು ಸಂಕ್ಷಿಪ್ತವಾದ ಏನ್ ತಂದ್ರೆ ಇಷ್ಟ ಮಲ್ಪ. ಇನಿ ತುಳುನಾಡ್ದ ಹಳ್ಳಿ ಪೇಂಟೆಗ್ ಒಳ ವಲಸೆ ಹೊರ ವಲಸೆ ರಡ್ಡಲ ಮಿತ ತತ್ವದ ಹೆಚ್ಚಾವರೆ ಕಾರಣ ಆಯಿನ ಅಂಶಲುಡು ಉದಾರೀಕರಣ ಜಾಗತೀಕರಣ ಅಂಚನೆ ಖಾಸಗೀಕರಣದ ಪರಿಣಾಮಲ್ಲ ಉಂಡು ಪಂಪಿನೇನು ನಮ್ಮ ಉಲ್ಲೇಖ ಮಲ್ಪೊಡೆ ಆಪುಡು. ನಮ್ಮ ಮುಂದೇನು ಮದತದ ನಮ್ಮ ಪಜ್ಜಿನ ದುಂಬುದಿವರೆ ಆಪುಜಿ ತಿಂಗೊಳ್ದ ಆಕೆಯರಿಗೆ ಕೈ ನಿಲ್ಕೆ ಸಂಬಳ ಬರ್ಪಿನ ಬೇಲೆಲ ಬೇರುಡು ಅಪಗಪಗನೆ ತಿಕ್ಕುನ ಕಾಸು ಐಟು ತಿಕ್ಕುನ ಸೌಕರ್ಯಲ ಒಂಜಾತ್ ನಮ್ಮ ಜನಕುಲೆಗ ಕೊಳ್ಳು ಬಾಕ ಸಂಸ್ಕೃತಿದ ಕಡೆಗೆ ಮೋನೆ ಪಾಡು ಲೆಕ್ಕ ಮಲ್ತು ದಿನಾಲ ನಮ್ಮ ತುಪ್ಪ ಅವತ್ತಂದೆ ಹಳ್ಳಿಯ ಮೂಲೆಡ್ಲ ಮಾಲ್ ಸಂಸ್ಕೃತಿ ಬರಂದುಪ್ಪಿನೆಲ್ಲ ನಮ್ಮ ತುಪ್ಪ ಈ ನೆತ್ತ ಎದುರುಡು ನಮ್ಮ ಸ್ಥಳೀಯ ಜನಕರು ಸ್ಪರ್ಧೆ ಮಲ್ಪುನಲ ಬಾರಿ ಕಷ್ಟದ ವಿಚಾರ ಅವನ್ನುಂಡು ಪಂಪಿನಲ ನಮಕ್ ಗೊತ್ತಾವನುಂಡು. ಈ ವಿಚಾರನು ನನ್ನಲ ಮುಂದುವರಿಸ ಒಂದು ಪೋಪಿನಿರ್ದು ದುಂಬು ಒಂದು ಮಾಮಲ್ಲ ಸಂಶೋಧನೆ ಬಯಸುನ ವಿಷಯ ಆಯ್ನೆಟಸ್ಸಾದ್ ಯಾನಿಡೆಗೆ ಉಂಟಾದ ಒಂದು ಕಂತಂದೆ ಒಂಜಾತು ಕಡೆಟ್ ಅಸಂಘಟಿತ ವಲಯದ ಕಾರ್ಮಿಕರ್ನ ಸಂಖ್ಯೆ ದಿನಕ್ಕೂ ದಿನ ಹೆಚ್ಚಾವೊಂದುಂಡು. ಅತ್ತ ಅಂದೆ ತಿಕ್ಕು ಸಂಬಳನು ತರೈಕು ವೈತುಂಡ ಕಾರಿಗೆ ಎಕ್ಕುಜಿ ಪಂಪಿನ ಲೆಕ್ಕ ಮುಕಾಲ್ವಾಸಿ ಜನತ ಪರಿಸ್ಥಿತಿ ಉಂಡು. ನೆತ್ತ ಕಡೆಕ್ಲ ನಮ್ಮ ಈ ವಲಸೆ ಕಂತಿನ ಎಡ್ಡೆ ಪಡ್ಕೆದೊಟ್ಟು ಆ ಜನಕುಲೆಗೆ ಸಾಮಾಜಿಕ ನ್ಯಾಯ ತಿಕ್ಕುನಂಚಿಲ ನಮ್ಮ ಯೋಚನೆ ಮಲ್ಪೊಡಾಪುಂಡು ಪಂಪಿನ ಒಂಜಿ ಕಾಳಜಿಲ ಎನ್ನಾವು ಪನೊಂದುಲ್ಲ. ತುಳುನಾಡದ ಬದುಕುಡು ವಲಸೆದ ಬಗ್ಗೆ ನಮ್ಮ ಒಂಜಾತು ಪಾತೆರ್ನಾಗ ಈ ತುಳುನಾಡದ ಮಣ್ಣದ ಗುಣನು ನಮ್ಮ ಏಪಲ ಮತ ಪರೆಪಲ್ಲಿ ಮೂಲು ನಮ್ಮ ಪತ್ತಪ್ಪೆ ಜೋಕುಲು ಒಂಜಪ್ಪೆ ಕರ್ಲಿಡು ಪತ್ತಿನ ಲೆಕ್ಕ ಬದುದಿನ ಇತಿಹಾಸ ಇತ್ತಿನ
ಒಂಜಿ ಸಂಸ್ಕೃತಿ ನಮ್ಮ ಜಾತಿ ಮತ ಧರ್ಮ ಭಾಷೆ ಇಂಚ ಒವೇ ನಮೂನಿದ ಭೇದದ ಗೆಣ್ಪಂದೆ ಪತ್ತಪ್ಪೆ ಜೋಕುಲು ಒಂಜಪ್ಪೆ ಬಾಲೆಲ್ ಲೆಕ್ಕ ಬದುಕುದು ತೋಜಾಯಿನ ನಮ್ಮ ಮಾದರಿ ನಮ್ಮ ನೆನಪು ಮಲ್ತನೊಡಾಪುಂಡು ಬೇತೆ ಬೇತೆ ಕಾರಣೊಡ ಹತ್ರ ಹೊಸ ಹೊಸ ರೀತಿದ ನೀಗೆಡು ಒಂಜಿ ಪುಂಡಿಡು ಗೇನದ ನಡಿಟ್ಟು ಒಟ್ಟಾದು ಬದುಕೊಂದಿತ್ತಿನ ಈ ನಮ್ಮ ತುಳುನಾಡು ಇನಿಕ್ ಬೇತೆ ಬೇತೆ ಕಾರಣಗೋಸ್ಕರ ಇಡೀ ಜಗತ್ತದ ಕಣ್ಣು ಸೆಳೆಯುದುಂಡು ಪಂಪಿನಲ ನಮ್ಮ ಮದಪರಾಪುಜಿ ಕೋಮು ಸಂಘರ್ಷಪ್ಪು ಬೇತೆ ಬೇತೆ ಎಲ್ಲಿ ಎಲ್ಲ ವಿಷಯಗೂ ಈ ನಮ್ಮ ತುಳುನಾಡು ರಣರಂಗ ಅವರೇ ಹೆಚ್ಚು ಪೊರ್ತು ಇಜ್ಜಿ ಪಂಪಿನ ಲೆಕ್ಕತಿನ ಪರಿಸ್ಥಿತಿಲ ಇತ್ತಿನೇನು ಒಂಜಿ ಮರ್ಗಿಲಿಡು ನೆನಪುದಿಯು ಒಂದು ಈ ಕಾರಣಗಾತ್ರ ನಮ್ಮ ಇನಿಕ್ ಕುಡರ ಈ ತುಳುನಾಡದ ಸಂಸ್ಕೃತಿ ಆರಾಧನೆ ಆಚರಣೆದ ಪಿರವುಡು ಇತ್ತಿನ ಸಾಮಾಜಿಕ ನ್ಯಾಯದ ಬಾರಿ ಮಲ್ಲ ಕಾರ್ಮಿಕದ ಕಥೆಲೆನು ಪಿರಪ ಏನೋಡು ಓದೊಂದು ಅರ್ಥ ಮಲ್ತೊಂದು ನಮ್ಮ ಪ್ರತಿ ಪಜ್ಜೆಡ್ಲ ಅವೇನು ನಮ್ಮ ಉಸಿರಾದ ಜೊತೆನೊಂದು ಮುಂದುವರಿಯೋಡ ಇನ್ನ ಅಗತ್ಯ ಉಂಡು ಪಂದ್ ಏನ್ ಪಂದ್ರೆ ಇಷ್ಟ ಮಲ್ಪ ಅವತ್ತಂದೆ ನಮ್ಮ ನೆಲಮೂಲ ಸಂಸ್ಕೃತಿದ ಸತ್ಯುಲು ಪಂಪಿನ ಕಾರ್ಮಿಕದ ಕತಿಕೋಲು ಮುಡೇದು ಕೊರ್ನ್ಯ ಗೇನದ ಸುದ್ದಿಲೇನು ನಮ್ಮ ಬೊಕ್ಕ ಬೊಕ್ಕ ಪಾತಿರ ನೋಡು ಸಾಮರಸ್ಯದ ಎರೆಗ್ಲ ಬೇನೆ ಕೊರಂದಿನ ಒಟ್ಟುಗು ಬದುಕುನ ನಮ್ಮ ಮಣ್ಣದ ಗುಣ ಉಂದೇನು ನಮ್ಮ ಆರಾಧನೆದ ಪರಂಪರೆಡು ಇತ್ತಿನೇನು ಜನಕುಲು ಜನಸಾಮಾನ್ಯರು ನಂಬುದಿರು ಇನಿಕ್ ಕೂಡು ಕುಟುಂಬ ಗಿದಿರ್ದಂಡು ನಿಜ ಆಂಡ ಆಚರಣೆ ಆರಾಧನೆ ಜೀವನಾವರ್ತನ ವಾರ್ಷಿಕಾವರ್ತನದ ವಿಧಿ ವಿಶೇಷ ವಿಧಿ ನಿಷೇಧದ ಸಂದರ್ಭಡು ನಮ್ಮ ಪಿರಪ ಒಟ್ಟಾಪ ಅಪ್ಪೆ ಮೂಲ ಕಟ್ಟು ಇನಿಕ್ಲ ಅಮ್ಮೆ ಮೂಲ ಕಟ್ಟುದಡಿಗೆ ಪಿಜಿರಂದೆ ಉಂಡು ಪಂಡ ಈ ನಮ್ಮ ಆರಾಧನೆ ಆಚರಣೆದ ಸಂಸ್ಕೃತಿಲು ನಿಟ್ಟು ಬಾರಿ ಮಲ್ಲ ಸಮರ್ಪಣಾ ಭಾವನಡು ಕೆಲಸ ಮಲ್ಪುಂಡು ಪಂತಿನಿ ನಮ್ಮ ಮದಪರಾಪುಜಿ ಒಂದು ಪೂರ ನಮ್ಮ ಲಿಂಗ ಸಮಾನತೆದ ಎಡೆಕ್ ಹಿಂಸೆ ದೌರ್ಜನ್ಯ ರಹಿತ ಸಮಾಜದ ಎಡೆಗ್ ಕೊನವರೆಗೂ ನಮಕ್ ಅಗತ್ಯ ಪೂರಿನ ಅಂಶಲು ಪನೊಂದು ಎನ್ನ ಪಾತಿರನು ಉಂಟಾವೆ ಈ ಅವಕಾಶ ಮಲ್ತು ಕೊರ್ನ್ಯ ಪೂರಗಲೆಲ್ಲ ನಮಸ್ತೆ ವಂದನೆಲು ಯಾನ್ ಪನ್ನೆಟ್ಟು ದಾದಾಂಡಲ ನಿಗಳಿಗೆ ಕುಡಪ ಒಂತೆ ವಿಸ್ತರಣೆ ಬೋರ್ಡು ಪಂದ ಅಂಡ ಕೇನೋಲಿ ದಾದ ಇತ್ತಂಡಲ್ಲ ಪಂದು ವಿನಂತಿ ಮಾಡ್ತಾನೆ ಅವಕಾಶಗೂ ವಂದನೆಲು. ಸೊಲ್ಮೆಲು ಮೇಡಮ್, ವಲಸೆದ ಇತಿಹಾಸದೊಟ್ಟಿಗೆ ಪರದೇಶದ ಕುಲು ಬೇರದ ಪುದರಡು ವಲಸೆ ಬೈದಿನ ವಿಚಾರು ವಲಸೆ ಪನ್ಪುನವು ತುಳುನಾಡದ ಜನಕುಲು ಬರವು ಸರವು ಕಲ್ತದು ಅಭಿವೃದ್ಧಿ ಅವರೆಲ್ಲ ಕಾರಣ ಆತಿನ ವಿಚಾರಲನ್ನು ಅಂಚನೆ ಬೆನ್ನಿಡು ಆಯಿನ ಬದಲಾವಣೆ ಕೈಗಾರೀಕರಣ ನಗರೀಕರಣದ ತುಳುನಾಡದ ಪಚ್ಚೆ ಪೊದಿಕೆದ ಬೈಲು ಕಂಡಲು ಕೆಲವಾತ್ ವಲಸೆದ ಎಡ್ಡೆ ಪರಿಣಾಮಲೇನು ದುಷ್ಪರಿಣಾಮಲೇನು ತೆರಿಪಾದ ಕೊರಿಯರು ತುಳುನಾಡದ ಸಂಸ್ಕೃತಿನ ಒರಿಪಾಲೆ ಪಂದು ಜಾಗೃತಿ ಎಲ್ಲ ಪಂಡರು. ಸೊಲ್ಮೆಲು ಮೇಡಮ್. ಸೊಲ್ಮೆಲು ದುಂಬತ ಮಲ್ಲ ಬಿನ್ನೆರಾದ ನಮ್ಮೊಟ್ಟಿಗಿಪ್ಪುನ ಶ್ರೀಮತಿ ಮಲ್ಲಿಕಾರಾವ್, ಮುಖ್ಯಸ್ಥರು ಕನ್ನಡ ವಿಭಾಗ, ಶ್ರೀ ಧವಲ ಕಾಲೇಜು ಬೆದ್ರಾ ಮೆರೆಡ ಲೇಸದ ಬಗೆಟ್ ರೆಡ್ ಪಾತೆರ ಪನುಡು ಪಂದು ಭಿನ್ನೈತ ಮಲ್ತೊಂದುಲ್ಲೆ. ಪೂರ ಜನಗ ಈ ಕಾರ್ಯಕ್ರಮದ ಬತ್ತನಕ್ಲೆಗ ಎನ್ನ ನಮಸ್ಕಾರ. ಈ ಕಾರ್ಯಕ್ರಮದ ಅಧ್ಯಕ್ಷರಾಯಿನಂತಹ ಶೇಷಪ್ಪ ಸರ್ಗ ಎನ್ನ ಸೊಲ್ಮೇಲು ಇಂಕ ಆತು ತುಳು ಬರ್ಪುಜಿ ಯಾನ್ ಪಂತೆ ಸರ್ಡ ಇಂಕ ತುಳು ಆತ್ ಬರ್ಪುಜಿ ಅಂಡ ಪಾತೆರ್ವೆ ಫ್ರೆಂಡ್ಸ್ ನ ಕಡೆ ಪಾತೆರ್ವೆ ಅಂಡ ತುಳು ಇಂಕ್ ಬಹಳ ಇಷ್ಟ ಅಂದ್ ಪನರ ಪಂಪೆ ದಾಯಪಂಡ ಇಂಚಿತ್ನ ಒಂಜಿ ಕಾರ್ಯಕ್ರಮ ಆವಡ ಅಂಡ ಇಂದುತ ಮಾಧವ್ ಸರ್ ಬೊಕ್ಕ ಆರನ ತಂಡಗ್ ದುಂಬ 72ನೇ ಕಾರ್ಯಕ್ರಮ ಪಂಡವು ಕುಶಾಲ್ದ ವಿಷಯ ಅತ್ ಬಹಳಷ್ಟು ವಿಷಯ ತುಳುನಾಡದ ಬಗ್ಗೆ ಒವ್ವು ಕಿನ್ನೆ ವಿಚಾರದ ಪತ್ತದು ಅಂಚದು ಅವನ್ ಎಂಕ್ಲ ಶ್ಲಾಘನೆ ಮಲ್ಪೋಡೆ ಆಪುಂಡು ಬೊಕ ಎಂಕ್ಲೆ ಕೈತ ಬಗ್ಗೆ ತುಳುನಾಡದ ಬಗ್ಗೆ ಆತ್ ಗೊತ್ತಿಪ್ಪನ್ನಕ್ಲು ಅದಾಗ ಇಂಚಿತ್ನ ವೆಬಿನಾರ್ ಎಂಕ್ಲೆ ಮಸ್ತ್ ತಿಳಿಪುನ ಅವಕಾಶ ತಿಕ್ಕೊಂಡ್ ಅಂದ ಪನ್ಪುನ ಅಂಚಿತ್ನ ವಿಷಯ ಅವೇ ಪನ್ಪುನಂಡ ತುಳುನಾಡ ವಲಸೆ ದೇವಿಕಾ ಮೇಡಮ್ ಬಹಳ ಎಡ್ಡೆ ಮಲ್ತು ಪನ್ಯರ್ ವಿಸ್ತಾರವಾದ ಪನ್ಯರ್ ಎಂಚ ತುಳುನಾಡ ವಲಸೆ ಆಂಡೆ ಪಂಡದು ಅವೇ ಯಾಂದ ಬಾಂಬೆಡಿ ಕಲ್ಪುನಾಗ ಅಲ್ಪ ಸುನೀತಾ ಶೆಟ್ಟಿ ಇಪ್ಪು ಸಂಜೀವ ಶೆಟ್ಟಿ ಇಪ್ಪು ಅಕಲ್ ಪೂರ ತುಳುನಾಡದಕ್ಲು ಪೋದು ಬಾಂಬೆಡ್ ವಲಸೆ ಪೋಯಿನಕ್ಲು ಪಂಡ ಉದ್ಯೋಗಗೋಸ್ಕರ ಪೋದಿಪ್ಪರ ಯಾವ್ ಆಂಡ ಅಲ್ಪ ಮಾಟುಂಗ ಸಂಗಡ್ ತುಳುನಾಡದ ಬಗ್ಗೆ ತುಳು ಕಾರ್ಯಕ್ರಮ ಪೂರ ಬಾರಿ ಎಡ್ಡೆಡ್ ಮಲ್ತೊಂದುಲ್ಲೇರು ಎಂಕ್ಲೆನ ಇತ್ತೆ ಎಂಕ್ಲಿಪ್ಪುನು ಮಂಗಳೂರುಡು
ತುಳುಕೆನ್ನಾಗ ಎಂಕ್ಲೆ ದಾಲ ಮಲ್ಲ ವಿಷಯ ಅಂತ ತೋಜುಜಿ ಆಂಡ ಎಂಕ್ ಬೇತೆ ರಾಜ್ಯಗ್ ಇತ್ತೆ ಬಾಂಬೆಗ್ ಪೂರ ಪೋನಾಗ ಏರೆ ಪರಿಚಯ ಇಪ್ಪನ್ನಾಕು ತುಳು ಪಾತೆರ್ನಲ ಎಂಕ್ಲೆ ನಮ್ಮ ಮೋನೆಡ್ ಒಂಜಿ ತೆಲಿಕೆ ಬರ್ಪುಂಡು ದಾಯ ಪಂಡ ಎಂಕ್ಲತ್ಲ ಪಂಡದು ಪಂಡ ಅವು ಭಾಷೆ ಎಂಕಲ್ನ ಆತ್ಮೀಯತೆ ಅದು ಮಲ್ಪುಂಡಂದ್ ಎನ್ನ ಅಭಿಪ್ರಾಯ ಅಂಚದ್ ಅಲ್ಪದಾಕ್ಲೆನ ತೂನಾಗ ತುಲೆ ಏತ್ ಜನ ವಲಸೆ ಪೋತೆರ್ ಇತ್ತೆ ಮೇಡಮ್ ದೇವಿಕಾ ಮೇಡಮ್ ಪನ್ನಿಯರ್ ಬಾಂಬೆಗ್ ಮಸ್ತ್ ಜನ ವಲಸೆ ಪೋಯರ್ ಉದ್ಯೋಗಕ್ಕೋಸ್ಕರ ಪೋದಿಪ್ಪರ ಯಾವ್ ಅಂಚಾದ್ ಅಲ್ಪಲ ಬಾಂಬೆಡ್ಲ ತುಳುನಾಡ್ದ ಕಂಪು ಪಸರಿಸೊಂದಿಪ್ಪುಂಡು ಇತ್ತೆ ಪನ್ಪುನು ಇತ್ತೆ ಕಿನ್ನೆ ವಿಷಯ ಇತ್ತೆ ಚಲನಚಿತ್ರ ನಟಿ ಎಂಕ್ಲೆನ ಐಶ್ವರ್ಯ ರೈ ಪಾತೆರಡ ಯಾವ್ ಮಲ್ಲ ಒಂಜಿ ಆ ಬೊಬ್ಬೆ ದೀಪದ ದಾಯ್ ಪಂಡ ಆ ತುಳುನಾಡ್ದ ತುಳು ಪಾತೆರ್ನ ಅವು ಭಾಷೆ ಆಚೆ ಎಡ್ಡೆ ಉಂಡು ಅಂತ ಪನ್ಪುನ ಎಂಕ್ಲೆ ಅಂಚನೆ ಬಾಂಬೆಡ್ ಪೋನಾಗ ಯಾನ್ ಅಂಚನೆ ಅಲ್ಪದ ತುಳುನಾಡದ ವಿಷಯದ ಬಗ್ಗೆ ಮಸ್ತ್ ವೆಬಿನಾರ್ ಕಾರ್ಯಕ್ರಮ ಆವೊಂದಿತ್ತಂಡ್ ಎಂಕ್ಲು ಮಾಟುಂಗ ಸಂಗಡ್ ಮಸ್ತ್ ಕಾರ್ಯಕ್ರಮ ತೂತ ಅಂತ ಪನ್ಪುನು ಇತ್ತೆ ಭರತ್ ಪೊಲಿಪೆಪ್ಪು ಆರ್ ಇತ್ತೆಲ ಎಡ್ಡೆ ಎಡ್ಡೆ ಕಾರ್ಯಕ್ರಮ ಮಲ್ತೊಂದು ಉಲ್ಲೇರಂದ್ ಎನ್ನ ಅಭಿಪ್ರಾಯ ಅಂಚನೆ ಅವು ಕಂಪು ನನ್ನಲ ತುಳುನಾಡ್ದ ಕಂಪು ಬೇತೆ ವಲಸೆ ಪೋಯಿನೈಕಾದ್ ಎಂಕ್ಲೆನ ಬಾಂಬೆಡ್ ಪೂರ ಅಥವಾ ದುಬಾಯ್ಡ್ ಪೂರ ತುಳುನಾಡ್ದ ಕಂಪು ಪಸರಿಸಡ ಆಂಡ್ ಅಂದ್ ಪನ್ಪುನು ಅವೇ ಇತ್ತೆ ಎಂಕ್ ಮುಲ್ಪ ತೋಂಡ ಮಂಗ್ಳೂರುಡು ತೋಂಡ ಗುಲ್ಬರ್ಗ ಬಿಜಾಪುರ ಅಕುಲ್ ಪೂರ ಜಾಸ್ತಿ ವಲಸೆ ಬರೊಂದಿತ್ತೇರ್ ಎಂಕ್ಲೆನ ಅಕುಲ್ ಪೂರ ದುಬಾಯ್ ಪೋಂಡ ಅಕುಲ್ ಪೂರ ಇಂಚಿ ಬರೊಂದುಲ್ಲೇರ್ ಮಂಗ್ಳೂರ್ ಅಕ್ಲೆ ಒಂಜಿ ದುಬಾಯ್ ಲೆಕ್ಕ ದಿಪ್ಪು ಗೊತ್ತುಜಿ ಎಂಕ್ ಕಿನ್ನೆ ಎಕ್ಸಾಂಪಲ್ ಪಂಡ ವಲಸೆ ಪಂಡ ಎಂಕ್ಲೆಲ್ಲದ 10 ವರ್ಷದ ಪಿರಾವೊತ್ತಿ ಸುಶೀಲಮ್ಮ ಪಂಡದು ಬೇಲೆದಾಲ್ ಬರೊಂದಿತ್ತೋಳು ಆಲು ಗುಲ್ಬರ್ಗಡ್ದು ಮುಲ್ಪ ವಲಸೆ ಬತ್ತಿನಾಲ್ ಇತ್ತೆ 10 ವರ್ಷ ಆಲ್ ಅಮ್ಮ ಎಂಚ ಉಲ್ಲಾರ್ಕೆನ್ನಾಗ ಯಾನ್ ಸೌಖ್ಯ ಉಲ್ಲೆ ಈರ್ ಎಂಚ ಉಲ್ಲಾರ್ಕೆನ್ನಾಗ ಅಮ್ಮ ಎಂಕ್ ಬಿಜೈಡ್ ಓಲಾಂಡಲ ಒಂಜಿ 5 ಲಕ್ಷದ ಇಲ್ಲು ತಿಕ್ಕುಂಡ ಅನ್ಕೆನಾಗ ಎಂಕ್ ಒಂಥರ ಶಾಕ್ ಆಂಡ್ ಪಂಡ ಎಂಕ್ಲೆನದ ಪಂಡ ಆತ್ ಇಂಪ್ರೂವ್ ಆಯರ್ ಮಂಗ್ಳೂರು ಬತ್ತದ ಪಂಡದ್ ಯಾ ಪನ್ನೆ ಕೆನ್ನಾಗ ಆಲ್ಪನ್ಯಲು ಇಜ್ಜಿ ಎನ್ನ ಮಗೆ ಒರಿಯೆ CA ಮಲ್ತಂದುಲ್ಲೆ ಬೊಕ್ಕ ಒರಿಯೆ ಲಾಯರ್ ಆತೆ ಬೊಕ್ಕ ಒರಿಯೆ ದುಬಾಯಿ ಪೋತೆ ಅಂದ್ ಮೂಜಿ ಜನ ಆಣ್ ಜೋಕುಲಾಲೆಗ್ ತುಲೆ ಮಂಗ್ಳೂರು ಬತ್ತದ ಮುಲ್ಪ ನೆಲೆಯಾದ್ ಮುಲ್ಪದ ವಾತಾವರಣ ಸೆಟ್ ಆದ್ ಮುಲ್ಪನೆ ಅಕುಲು ಪರ್ಮನೆಂಟ್ ಆದ್ ಇಪ್ಪರ ತೂಪುನ ಅಕುಲು ಇಂಗ್ ವಲಸೆ ಅನ್ ಪನ್ಪುನ ಎಂಕ್ಲೆ ಪನೆ ಸೆಟ್ಲ್ ಆಯರ್ ತುಳುನಾಡು ಪುರಾ ಜನಗ್ಲ ಬಲೆ ಪಂಡದು ಒಂಜಿ ನುಪ್ಪು ಕೊರ್ದು ಅಕಲ್ ಮುಲ್ಪ ಇಪ್ಪು ಲೆಕ್ಕ ಮಲ್ಪುಂಡು ಇಂದು ತುಳು ಜನಕ್ಲೆನ ಒಂಜಿ ವಿಶೇಷತೆ ಅಂದ್ ಪನೊಲಿ ಅಂಚನೆ ಇಂದ್ ಆತ್ ತುಳುಟು ಪಾತೆರ್ಲ ಬರ್ಪುಜಿ ಪಂಡ ಮಧ್ಯ ಮಧ್ಯ ಕನ್ನಡ ಬರ್ಪುಂಡು ಐಕ್ ಕ್ಷಮೆ ಕೇನ್ವೆ ಅನ್ ದಯಪಂಡ ನಿರರ್ಗಳವಾದ ಪಾತೆರ್ರ ಬರ್ಪುಜಿ ಒಂತೆ ತೊಡರ್ ಆಪುಂಡು ಅನ್ ಪನ್ಪುನ ಎಂಕ್ ಇಂಚಿತ್ತ ಒಂಜಿ ಅವಕಾಶ ಕೊರ್ತೆರ್ ಚಿನಾಂಡ ಏನಾಡ್ದು ಪಾತೆರ್ನಾಗ ತಪ್ಪಾಂಡ ಇನ್ಮಲ್ ಕೊಡ್ಚಿ ಅನ್ ಪಂದ ನೆಕ್ಸ್ಟ್ ಯಾನ್ ಖಂಡಿತ ಒಂಜಿ ಎಡ್ಡೆಡ್ ಪಾತೆರ್ರ ತೂಪೆ ಅನ್ ಪನ್ಪುನು ಪೂರ ಜನಕ್ ಎನ್ನ ನಮಸ್ಕಾರ ಕಾರ್ಯಕ್ರಮ ಬಾರಿ ಎಡ್ಡೆಡ್ ಮೂಡೊಂದುಂಡು ನನ್ನಲ ಎಡ್ಡೆಡ್ಡೆ ವಿಷಯ ಬತ್ತದ ಎಡ್ಡೆಡ್ಡೆ ಸಂಪನ್ಮೂಲ ವ್ಯಕ್ತಿ ಬತ್ತದ ಎಡ್ಡೆಡ್ಡೆ ನಾನು ಆಶಿಸುವೆ ಎಂಕ್ ಅವಕಾಶ ಕೊರ್ನೈಕ್ ಮಗದೊಮ್ಮೆ ಧನ್ಯವಾದಗಳು. ಸೊಲ್ಮೆಲು ಮೇಡಮ್ ತುಳು ಭಾಷೆದ ಬಾರಿ ಪೊರ್ಲುಡೆ ಪಾತೆರ್ಯರ್ ಅಂಚನೆ ಈ ಲೇಸದ ಬಗೆಟ್ ಎಡ್ಡೆ ಮದಿಪು ಕೊರಿಯರ್ ಎಡ್ಡೆಪ್ಪುನು ಬಯಕಿಯರ್ ಬೊಂಬಾಯಿಡು ನಡಪುನ ತುಳುನಾಡದ ಲೇಸದ ವಿಚಾರನ್ನ ತೆರಿಪಾಯರ್ ಸೊಲುಮೆಲು ಮೇಡಮ್ ನನ್ನ ದುಂಬುಗು ಮಾನಾದಿಗದ ಬಿನ್ನೆರಾದ್ ನಮ್ಮೊಟ್ಟಿಗೆ ಇಪ್ಪುನ ಶ್ರೀಮತಿ ಭಾರತಿ ಟೀಕೆ ಆಕಾಶವಾಣಿ ಕಲಾವಿದೆರು ನಿರೂಪಕಿರು ಬೊಕ್ಕ ಸಿನಿಮಾ ಕಲಾವಿದೆರು ಈ ಲೇಸದ ಬಗೆಟ್ ಪಾತೆರ ಪನೊಡುಂದು ಭಿನ್ನೈತ ಮಂತೊಂದುಲ್ಲೆ. ಮೇಡಮ್ ಮೈಕ್ ಆನ್ ಮನ್ಪ್ಲೆ. ಮೇಡಮ್ ಮೈಕ್ ಆನ್ ಮನ್ಪ್ಲೆ.
ಮೇಡಮ್ ಕೇನುಂಡೆ ಭಾರತಿ ಮೇಡಮ್ ಕೇಂಡ ಒಂಜಿ ಕಾಲ್ ಮಲ್ತ್ ಪಂಡರ್ಡೆ ಎಡ್ಡೆ ಅರ್ ತಿರ್ತ್ ಮೈಕ್ ದಲಕ ಒಂಜಿ ಸಿಂಬಲ್ ಉಂಡತೆ ಐಕ್ ಕ್ಲಿಕ್ ಮನ್ಪುಲೆ ಅಪಗ ಅವು ಆನ್ ಆಪುಂಡು ಮೈಕ್. ಎಸ್ ಪಾತಿರ್ಲೆ ಮೇಡಮ್ ಇತ್ತೆ ಉಂಡು. ಹಾ ಇತ್ತೆ ಉಂಡು ಪಾತಿರ್ಲೆ. ಇದಕ್ಕೇನುಡದೆ ಮಾತೆರೆಗ್ಲ ನಮಸ್ಕಾರ. ಯಾನು ನಿಕ್ಕೆಲ್ಲ ಮೋಕೆದ ಕಲಾವಿದೆ ಭಾರತಿ ಇತ್ತೆ ಮಲ್ಲಿಕಾ ಮೇಡಮ್ ಪಂಡೇರ ಅಂಚನೆ ತುಳು ಭಾಷೆನೆ ಯಾನು ಇತ್ತೆ ರೀಸೆಂಟ್ ಅದು ಈತು ಫ್ಲೂಯೆಂಟ್ ಅದು ಕಲ್ಪರೆಗೆ ಕಾರಣ ತುಳುಕುಟ ಎಂಕಲ್ಲ ಉಡುಪಿದ ತುಳುಕುಟ ಕಾರಣ ದಾಯಕ್ ಪನ್ನಗ ಯಾನು ಒಂಜಿ ವಲಸೆ ತುಳುನಾಡದ ಒಂಜಿ ವಲಸೆ ಪಂಡೆ ಅಂಚನೆ ಯಾನು ಬ್ಯಾಂಗ್ಳೂರುಡು ವಲಸೆಗೆ ಪೋದುದು ಯಾನು ಬೆಂತದು ಅಲ್ತಿಡ್ದು ಬಕ್ಕ ಯಾನು ಮಂಗಳೂರು ಬಕ್ಕ ಉಡುಪಿಗೆ ಶಿಫ್ಟ್ ಆಯ್ನ. ಯಾನ್ ಇತ್ತೆ ಒಂಜಿ ಕಾರ್ಯಕ್ರಮ ಪನ್ನಗ ಯಾನ್ ಭಕ್ತಿ ಚಾನಲ್ ಪನ್ಪುನ ಒಂಜಿ ದೈವ ದೇವಸ್ಥಾನದವೇ ಒಂಜಿ ಕಾರ್ಯಕ್ರಮ ಮಂತೊಂದು ಐಟ್ ತುಳುತ ಬಗ್ಗೆ ಪೂರ ದೈವಾರಾಧಕರ್ನ ಬಗ್ಗೆ ಒಂದು ಪೂರ ಕಾರ್ಯಕ್ರಮ ಮಂತೊಂದು ಈ ತುಳುನು ಈತ್ ಪೊರ್ಲುಡು ಯಾನ್ ಇತ್ತೆ ಪಾತೆರೆ ಪಂಡದು ಎಂಕ್ ಮಸ್ತ್ ಹೆಮ್ಮೆ ದೇ ಪನ್ನಗ ಎಂಕ್ ಫಸ್ಟ್ ದಾದಲ ಗೊತ್ತಿಜಾಂಡು ತುಳು ಪನ್ನ ಪಾತೆರ್ಪೆ ಆಂಡಲ ಆತು ಒಂಜಿ ಫ್ಲೂಯೆಂಟ್ ಆತಿಜ್ಜಿ ಬಟ್ ನಿಕಲ್ನ ಕುಡ್ಲದ ತುಳುಕ್ಲ ಎಂಕಲ್ಲ ಉಡುಪಿದ ತುಳುಕ್ಲ ಮಸ್ತ್ ವ್ಯತ್ಯಾಸ ಉಂಡು ಆಂಡಲ ಪರವೈಜಿ. ಬಟ್ ಎಂಕ್ ಈ ಟಾಪಿಕ್ ಎಂಕ್ ಮಸ್ತ್ ಇಷ್ಟ ಅಂಡ್ ದೇಪನ್ನಗ ದಾಖಲೆದ ಚರಿತ್ರೆಡ್ ಕ್ರೈಸ್ತ ಮಿಷನರಿ ನಕಲ್ಲ ಶಿಕ್ಷಣದ ವ್ಯವಸ್ಥೆ ಪ್ರಾರಂಭ ಆಯ್ನಿ ಮಕ್ಕಳ ನಪ್ಪನ ದೇಪನ್ನಗ ಮುಲ್ಪ ಅಕ್ಲು ಫಸ್ಟ್ ಅಕ್ಲು ಒಂದು ಮಲ್ತದೆ ಎಂಕಲೆಗೆ ಮುಲ್ಪ ಈ ಜನಪರ ಕಡಪ ರಾಜ್ಯ ಪನ್ಪೇರು ವಲಸೆ ಒಂಜಿ ಮೂಲ ಒಂಜಿ ಪರಿಭಾಷಣೆ ಕೊಡ್ನೆ ಅಕ್ಲೆ ಅಂದದ್ದು ಪನೊಲಿ ಬದುಕದ ಅನಿವಾರ್ಯತೆ ಇಪ್ಪು ಶಿಕ್ಷಣ ಬಕ್ಕ ಉದ್ಯಮದ ರಂಗುಡು ನಮ್ಮ ತುಳುವೇರು ವಲಸೆ ಪೋದಿಪ್ಪೆರಿಯಾವು ಈ ಬಕ್ಕ ಒಂಜಿ ದಬ್ಬಾಳಿಕೆ ಬಕ್ಕ ಅಸಮಾನತೆ ಮಿತಿ ಮೀರಿದ್ದು ಪೋಯಿನೆಡ್ ಬಕ್ಕ ಜನಕ್ಲೆನ ಒಂಜಿ ಈ ವಲಸೆ ಪೋಪಿನವು ಜಾಸ್ತಿ ಆಂಡಿ ಈ ಅಂತಾರಾಷ್ಟ್ರೀಯ ಮಟ್ಟಡು ಮಸ್ತ್ ನಮ್ಮ ತುಳುವೇರು ಉಲ್ಲೇರು 100% ನಮ್ಮ ತುಳುವೇರು ಪನ್ಪುನ ಎಂಕಲೆ ಮಸ್ತ್ ಖುಷಿ ಆವಡು ದೇಪನ್ನಗ ಮುಲ್ಪ ಲಂಚನ್ ಮುಲ್ಪ ಮೂಲು ಯಾನು ಕೊಡೆ ಒಂಜಿ ದೇವಸ್ಥಾನದ ಒಂಜಿ ಶೂಟಿಂಗ್ ಪೋವನಾಗ ಅಲ್ಪ ಬೇಲೆದಕ್ಲು ನಮ್ಮ ವನಸು ಮಲ್ತದು ನಮ್ಮ ಮಡೆ ಇರೇನಿದ ದೆಪ್ಪುನಕ್ಲು ಅಕ್ಲು ಬೆಳಗಾವಿ ಅಂಚಿದಕ್ಲು ಆಗ್ಲಿ ಏತ್ ಮಟ್ಟಿಗೆ ಮುಲ್ಪ ಒಂಜಿ ಟೀಮ್ ಕಟ್ಟೊಂದೇರ್ ಪನ್ನಗ ಯಾನ್ ಅರೆನ್ ಕೇನ್ಯ ಇರು ದಾದ ಮಂತೊಂತುಲ್ಲಾರಮ್ಮ ಬಂದದ್ದು ಯಾನು ಇತ್ತೆ ಎನ್ನ ಕಡಿಟ್ಟು ಒಂಜಿ ಆದ್ಯುದು ಜನ ಕೆಲಸದಕ್ಲು ಉಲ್ಲೇರು ಎನ್ಕೆಂಡೆ ಮಲ್ಪದಕ್ಲ ಬಂದದ್ದು ಅತ್ತು ಅಕ್ಲು ಅಂಚದಕ್ಲು ಬಿಜಾಪುರ ಬೆಳಗಾವಿದಕ್ಲು ಪೂರ ಅಕಲಿನಿ ಯಾನು ಪ್ರತಿ ಒಂಜಿ ದೇವಸ್ಥಾನಗು ಒಂಜಿ ಕಾಂಡೆ ಆಜಿ ಗಂಟೆ ಹಿಡಿದು ಪೂರಾ ಡಿವೈಡ್ ಮಲ್ತೊಂದು ಅಕಲೆಗ್ ಬೇತೆ ಬೇತೆ ದೇವಸ್ಥಾನ ಸಂಘ ಸಂಸ್ಥೆ ಮದಿನದ ಸಮಾರಂಭಗು ಕಡಪೊಡುದು ಯಾನು ಲೀಡರ್ ಆದದ್ದು ಬೇಲೆ ಮಲ್ತೊಂತುಲ್ಲೆ ಅಂದದ್ದು ಮನಂದುಲ್ಲೆ. ಬಟ್ ಏತ್ ಮಟ್ಟಗ ಅಕಲು ನಮ್ಮ ತುಳುನಾಡು ಏತು ಬಟ್ಟಡ ಅಕಲು ಬೆಳೆ ಒಂದಿಲ್ಲ ಪನ್ನಗ ಒಂದೇ ಒಂಜಿ ಉದಾಹರಣೆ. ಬಟ್ ನಮ್ಮ ಉಡುಪಿಡಿಲ್ಲ ಅಂಚೆನೆ ಮಸ್ತ್ ಜನ ಬೆಳಗಾಮು ಬಿಜಾಪುರ ಮುಗ್ಗುಲ ಅಟೋ ಪೂರ ಮುಲ್ಪ ಜೀವನ ಮಲ್ತೊಂತುಲ್ಲೇರು. ಬಟ್ ನಮ್ಮ ತುಳುನಾಡು ಪೂರೈಕ್ಲ ಅಕಲೆಗೆ ಒಂಜಿ ಆಸರೆ ಕೊರೊಂದುಂಡು ಎಂಕ್ ಈ ಒಂಜಿ ಕಾರ್ಯಕ್ರಮ ಮಸ್ತ್ ಖುಷಿ ಈಗೆ ನುತ್ತ ಎಲ್ಪತ್ತರ ಉಂಡು. ಬಟ್ ಒಂದು ದಾಖಲೆಗೋಸ್ಕರ ಈ ಕಾರ್ಯಕ್ರಮ ಅವರಿಗೆ ಬಲ್ಲಿ ದಾಖಲೆ ನಿರ್ಮಾಣ ಆಪಿನಂಚಿನ ಕಾರ್ಯಕ್ರಮ ಮಲ್ತೊಂದು ಪೋಲೆ ನಂದೇ ಮಟ್ಟಡು ಮೂಡುದು ಬರಡು ಪನ್ಪುನವೇ ಎನ್ನ ಆಶಯ ಸೊಲ್ಮೆಲು ಮೇಡಮ್ ಒಂಜಿ ವಾಹಿನಿಡು ತುಳುತ್ತ ಬೇಲೆ ಬೆನೊಂದುಲ್ಲರು ತುಳುನಾಡದ ಸಂಸ್ಕೃತಿದ ಕಮ್ಮೆನನು ಪಸರಿಸವುನ ಕೆಲಸ ಮಂತೊಂದುಲ್ಲರು ಸೊಲ್ಮೆಲು ಮೇಡಮ್. ಅಂಚನೆ ತುಳುನಾಡು ಬೇತೆ ಭಾಗದ ಜನಕ್ಲೆಗ್ ಪಾತೆರಡು ತೆರಿಪಾಯರು ಸೊಲ್ಮೆಲು ಮೇಡಮ್. ಇನಿತ ಪೊರ್ಲ ಕಂಟದ ಲೇಸದ ಗುರ್ಕಾರ್ಮಿದ ಮದಿಪು ಕೊರ್ರೆ ಉಲ್ಲೇರು ಡಾಕ್ಟರ್ ಶೇಷಪ್ಪ ಕೆ ಅಮೀನ್ ಸಂಯೋಜನಾಧಿಕಾರಿಲು ರಾಷ್ಟ್ರೀಯ ಸೇವಾ ಯೋಜನೆ ಮಂಗಳೂರು ವಿಶ್ವವಿದ್ಯಾನಿಲಯ ಮೆರಡ ಗುರ್ಕಾರ್ಮಿದ ಮದಿಪು ಕೊರಡು ಪಂದು ಭಿನ್ನೈತ ಮಂತೊಂದುಲ್ಲೆ. ನಿರೂಪಕರನ್ನ ತುಳು ಕೇಳಿನಾಗ ಭಾರಿ ಖುಷಿ ಆಂಡ್ ಈ ಕಾರ್ಯಕ್ರಮದ ಎಂಚ ಮಲ್ಪುನ ಅಂಚಿನ ಒಂದು ಫಸ್ಟ್ ಏನು ತುಳುಟು ಒಂಜಿ ಭಾಷಣ ಮಲ್ಪುನಂಚಿನ ಒಂಜಿ ಭಾಗ್ಯ ಎಂಕ ತಿಕ್ಕದಿಂಡು ಐಕೇನು ರೂಕಾತ್ ನಮ್ಮ ಮಾಧವ ಸರ್ಗ ಸೊಲ್ಮೆ ನಾಗ ಈರೊಂಜಿ ಎಂಕ್ಲನ ಕಾರ್ಯಕ್ರಮಕ್ಕೆ ಬರೋಡು ಎಂಕ್ಲ ಕಜ್ಜ ತುಳುತ್ತ ಕಜ್ಜ ಆವೊಂದುಂಡು ಐಟೊಂಜಿ ಈರೊಂಜಿ ಒಂಜಿ ಪಾತ್ರ ವಯಸ್ಸು ನೋಡ್ಪಂಚಿನ ಒಂಜಿ ಪಾತೆರ್ನ ಕಾರ್ಯಕ್ರಮ ಉಂಟು ಇತ್ತೆ ಈ ಕಾರ್ಯಕ್ರಮ ಆವೊಂದುಂಡು ಐಕ್ ಸುರುಕಾತ್ ಈ
ಕಾರ್ಯಕ್ರಮನ ಇಚ್ಚಿನ ಮಂಗಳೂರು ವಿಶ್ವವಿದ್ಯಾಲಯ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ ಅಧ್ಯಯನದ ಬೊಕ್ಕ ತುಳು ಅಧ್ಯಯನ ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗಟ್ಟು ಸೇರಿಗೆಟ್ಟು ಈ ಕೆಲಸ ಆವೊಂದುಂಡು ಯಾನ್ ಕೆನ್ನಲಕ್ಕಟ್ಟು ಒಂದು 172ನೇ ಕಾರ್ಯಕ್ರಮ ಅಂತ ಪನ್ಪೇರು ಕೊರೋನಾದ ಬೊಕ್ಕ ತುಳುಟು ಒಂಜಿ ಎಂಚಿನಾಂಡ ಒಂಜಿ ಕಾರ್ಯಕ್ರಮ ಮಲ್ಪೊಡು ಪನ್ಪುನ ನಮಗೆ ಗೊತ್ತುಂಡು ಇಲ್ಲ ಕೊರೋನಾದ ದೊಂಬು ನಮ್ಮ ಮಾತ ಸೆಮಿನಾರ್ ಪಣ್ಣೊಂದಿತ್ತ ಇತ್ತು ವೆಬಿನಾರ್ಗೆ ಬತ್ತ ಒಂಜಿ ತಂತ್ರಜ್ಞಾನದ ಅವಕಾಶನ ಬಳಕೆ ಮಲ್ತೋ ಏನು ಇಂಚಿಪ ಒಂಜಿ ಕಾರ್ಯಕ್ರಮ ಕೇಂಡೆ ಅವನು ಈ ವೆಬಿನಾರ್ ಆಯ್ನಂಚಿನ ವಿಷಯ ಪಕ್ಕಡ ಅಂಚನೆ ಕೆಬಿಟಿ ಕೇಂದ್ರ ಬಿಡ್ಪುನತ್ತು ಆಯ್ನ ಗ್ರಂಥಿಕ ರೂಪಡ್ ಬರೋದುಂಡು ಎತ್ತೋ ಪುಸ್ತಕಗಳು ಐನ ಮೆಟ್ಟಿಡ್ ಬರೋದುಂಡು ಅಂಚಾತ್ ತುಳನು ಒಂಜಿ ಬೆಳೆಪವನಂಚಿನ ಕೆಲಸ ಇನಿ ಮಲ್ಲ ನೆಟ್ ಕೆಲಸಟು ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ ಇನ್ನು ಮಲ್ತೊಂದುಂಡು ಅಂಡ ಪೂರ ನಮ್ಮ ತುಳುವರೆಗೆ ಒಂಜಿ ಮಲ್ಲ ಒಂಜಿ ಭಾಗ್ಯ ಅಂತ ಅನ್ಪೊಂಜಿ ಉಂಡು ಆ ನೆಲೆಟ್ ಇನಿತ ಒಂಜಿ 172ನೇ ಎಗ್ಗೆಟ್ ವಿಶೇಷವಾದ ಪಾತ್ರ ನಂಚಿನ ಶ್ರೀಮತಿ ದೇವಿಕಾ ನಾಗೇಶಾರು ಬಾರಿ ಶೋಕ್ ಪಂಡರು ವಲಸೆ ಪನ್ಪುನ ಎಂಚ ಬತ್ತುಂಡು ಅಥವಾ ವಲಸೆ ದಾಯ ಆವನುಂಡು ವಲಸೆ ಇರ್ಬೇಕು ದಾದ ಆಂಡು ಪನ್ಪುನ ವಿಶೇಷ ಬಾರಿ ಒಂಜಿ ಮಲ್ಲ ವಿಷಯ ಪಾತ್ರನ್ನು ಪೋಯರು ಅಂಚನೆ ನಮ್ಮ ಧವಳ ಕಾಲೇಜ್ ಕನ್ನಡ ಪ್ರಾಧ್ಯಾಪಕ ಏನಂಚಿನ ಮಲ್ಲಿಕಾ ಮೇಡಮ್ ತುಳು ಬರ್ಪಿಚ್ ಪಂಡಲು ಬಾರಿ ಶೋಕಡ ಪಾತ್ರ ಇರ್ತಾರೆ ಅಂಚನೆ ಆಕಾಶವಾಣಿ ಕಲಾವಿದರ ಏನಂಚಿನ ಶ್ರೀಮತಿ ಭಾರತಿ ಮೇಡಮ್ ಅಲ್ಲತ್ತೆ ಬಾರಿ ಶೋಕಡ ಪಾತಿಯರು ಯಾನು ಒಂಜಿ ರಡ್ಡು ವಿಷಯನೇ ಮೂಲ ಪ್ರಸ್ತಾವ ಮಲ್ಪೆ ದುಂಬುತ ನಿಟ್ಟ ತೂನಗ ಇತ್ತ ಗಟ್ಟಗ್ ಎತ್ತೋ ತುಳು ನಾಡು ಗಟ್ಟಗ್ ಪೋಯಿನಗ್ಲು ಮಸ್ತ್ ಜನ ಒಲೆರು ಇತ್ತ ಕೊಡಗ ಅವಡು ಅಥವಾ ಚಿಕ್ಕಮಂಗ್ಳೂರು ಅವಡು ಪೂರ ಕಡೆ ಇಟ್ಲ ಇನಿ ತೂನಗ ತುಳುವೇರು ಉಳ್ಳಿರ್ ಪಂಡ ಆಗ ಜಾತಿ ಭೇದ ಇಜ್ಜ ಅಂತ ಏನಿ ತುಳುವೇರ್ ನಂಚಿನ ಒಂಜಿ ಸಂಬಂಧಲೇನೆ ಏನು ತೂಯಿನ ಉಂಡು ಚಿಕ್ಕಮಂಗ್ಳೂರ್ಲ ತೂತೆ ಕೊಡಗಟ್ಲ ತೂತೆ ಅಂಡ ಏತ್ ದಾಯ ಪೋತಿರ್ ಪಂಡ ಎಂಕ್ ಒಂಜಿ ಎಂಕ್ಲೆನೆ 1980 ದೊಂಬು ನಮಕ್ ತೂನಾಗ ಮೂಲು ಈ ಕೂಡು ಕುಟುಂಬಡ್ ಬದುಕುನಿತ್ತನ ಕುಟುಂಬಲಟ್ಟು ಬಾರಿ ಕಷ್ಟ ಇತ್ತು ಮನ್ಪುನ ಇಟ್ಟು ಅಪಗ ಎತ್ತದಕ್ಕೆ ಒಂಜಿ ರಡ್ಡು ಜೋಕ್ಲತ್ತು ಒಂದೊಂಜಿ ಕುಟುಂಬಟ್ ಸಾಧಾರಣ ಒಂಜಿ 10-15 ಜೋಕ್ಲು ಪೇತರು ಅಂಚಿನ ವನಸಿಗೆ ಇಜ್ಜಂತನ ಕಷ್ಟ ವನಸಿಗೆ ಉಣಿಯರ ಇಜ್ಜಂತನ ಕಷ್ಟಟು ಎಷ್ಟೋ ಜನ ಬೊಂಬಾಯಿಗೆ ಹೋತು ಹೋಟೆಲ್ ಉದ್ಯಮ ಮಲ್ತಂತು ಒಂದು ಕಿಲ್ನಿ ಕೆಲಸ ಮಲ್ತಂತು ಇನಿ ಬಾಂಬೆ ಉದ್ಯಮಿನ ಆತೇರು ಅಂಚನೆ ಕೊಡಗಟ್ಟು ತೂನಾಗ ಕೆಲ ತಗ್ಲು ಇನಿ ಮಲ್ಲ ಲ್ಯಾಂಡ್ ಲಾರ್ಡ್ಸ್ ಆತೇರು ಅವು ದಾಯ ಪಂಡ ಮೊದಲು ತುಳುನಾಡಿಟ್ಟು ದುಂಬು ಇತ್ತಿನಂಚಿನ ಒಂಜಿ ಕಷ್ಟ ಕಾರ್ಪಣ್ಯಲ್ ಇತ್ತಿನತ್ತೆ ಅಂಚಾತು ಪೋತು ಬತ್ತೇರು ಆಂಡ ದುಂಬುತ ವಲಸೆ ಏತೇ ಪೋಂಡಲ್ಲ ನಮ್ಮ ಕುಟುಂಬ ಬದುಕೊಂಡಿತ್ತಿನ ಅಗ್ಲಾತು ಎಂಕ ಇತ್ತಲ ಆಲೋಚನೆ ಹಾಕೊಂಡು ಒಂಜಿ ಮಲ್ಲ ಅಣ್ಣೆ ಈ ಉಳ್ಳೆ ಪಂಡ ಆಯ್ ಒಂಜಿ ಇಲ್ಲಡೆನು ಇಲ್ಲಡೆಗೆ ಒಂಜಿ ಪಪ್ಪನ ಸ್ಥಾನನ ಕೊರೊಂದಿತ್ತೇರು ಮಲ್ಲ ಅಕ್ಕ ಉಳ್ಳಲ್ ಪಂಡ ಆಲು ಪೂರೈಟ್ಲ ಒಂಜಿ ಜವಾಬ್ದಾರಿಯಿಂದ ಒಂದು ಬದುಕುನಂಚಿನ ಒಂಜಿ ಕೌಟುಂಬಿಕ ಬದುಕನ್ನು ನಡ್ಸ್ಬೋದಿತ್ತೇರು ಒಂಜಿಗೆ ಇಂಥ ದುಂಬದ ಕಾಲಟ್ಟು ಒರಿ ಪೋಯೆ ಪಂಡ ಆಯ್ ಒಲಾಂಡ ಬೆಂದತಿ ತಿದ್ದೊಂದು ಉಲ್ಲೇನು ಅನ್ಪುನ ವಿಶ್ವಾಸನ ಇತ್ತಂಡು ಆಂಡ ಇನ್ನೇ ನಮ್ಮ ಒಂಜಿ ಇಲ್ಲಡಿಟ್ಟು ಒರಿ ಪೋಯೆ ಪಂಡ ಆಯ್ ಓಡೆ ಪೋಯೆ ಅನ್ಪುನ ಒಂಜಿ ನಮಕ್ ಎನ್ನಂಚಿನಂಚಿನ ಸ್ಥಿತಿ ಆವೊಂದು ಅಂಚ ಪಿರಾಕದ ಕಾಲಟು ವಲಸೆ ಪೋಯಿನಂಚಿನ ತುಳುವೇರು ಇನಿ ಮಲ್ಲ ಒಂಜಿ ಸ್ಥಿತಿಗೆ ಅಂತಸ್ತು ಮತ್ತು ಬತ್ತ ನಿಂತು ಒಂದೇ ತೊಂದುಲ್ಲ ಅಂಚನೆ ನಮ್ಮಡೆಗೆ ಇನಿತ ನಿನ್ನ ತೂನಾಗ ಪ್ರಸ್ತುತ ತೂನಾಗ ಎಂಕಾಪುಂಡು ತುಳುನಾಡಗ ನಮ್ಮಗಳು ಶೈಕ್ಷಣಿಕ ನಿಟ್ಟು ಮೇಡಮ್ ಪಂಡರು ಶಿಕ್ಷಣದ ನಿಕ್ ಬೋಡತ್ತು ಬೇತೆ ಕಡೆಗೆ ಪೋಂದಿಲ್ಲ ಆಂಡ ಓಳ ಒಂಜಿ ಕಡೆ ತುಳುನಾಡು ಆ ಒಂದು ಉಂಡೊಂದು ಆಪುಂಡು ಈ ವಿಷಯಟ್ಟು ನಮ್ಮ ಚಿಂತನೆ ಮಲ್ಪನ ಅಗತ್ಯ ಉಂಡಿನಿ ದಾಪಂಡ ತುಳುನಾಡದ ಮಣ್ಣು ನೀರಿನ ಪರತು ಪೋಯಿನಗ್ಲು ಬೇತೆ ಕಡೆಗೆ ಪೋನಾಗ ತುಳುನಾಡಿನ ಮರಪನಂಚಿನ ಕೆಲಸ ಆರ ಬರ್ಲಿ ಏನಿ ಒಂಜಿ ಶೋಕಿಗೋಸ್ಕರ ತುಳು ಪಾತಿರ್ನತ್ತು ತುಳುನು ತನ್ನ ಜೀವನ ಬದುಕು ನಂಪನಂಚಿನ ನೆಟ್ಟು ನಮ್ಮ ಇನಿ ಬೆಳೆಪವನಂಚಿನ ಕಾರ್ಯ ಆವಡು ಅಂಚಾತ್ ಬೇತೆ ಕಲಾವಿದರು ಬೇತೆ ನಿಟ್ಟು ಇನ್ನು ತೂನಾಗ ತುಳುತ್ತ ಒಂಜಿ ಬಗ್ಗೆ ಮನ್ಪುನಂಚಿನ ವೈಶಿಷ್ಟ್ಯ ಆವಡು ಸಾಂಸ್ಕೃತಿಕವೈನ ವೈಭವ ಆಡು ವಿಶಿಷ್ಟತೆ ಉಂಡು ಮುಲ್ತ ತುಳುನಾಡದ ಒಂಜಿ ಭೂತಾರಾಧನದ ಬಗ್ಗೆ ನಮಕ್ ಇಂಚಿಪ ಒಂಜಿ ಮೂವಿಟ್ ಬರ್ನಾಗ ಏತೊಂಜಿ ಲಾಯಕಟ್ ನಮ್ಮ ಏನು ಇಡೀ ಜಗತ್ತೇ ಒಂಜಿ ಮೆಚ್ಚಿನಂಚಿನ ಕೆಲಸ ಬರ್ತದೆ ಅಂಚಿನ ಕಲಾವಿದರನ್ನು ನಮ್ಮ ಇನಿ ಪೋಷಣೆ ಮಲ್ಪಡ ದಾಯಪಂಡ ತುಳುನು ಬೆಳೆಪವನಂಚಿನ ಕೆಲಸ ಅಗ್ಲ ಮಲ್ತೊಂದುಲ್ಲೆರ್ ಬೊಕ್ಕ ಬೇತೆ ನಮ್ಮ ನಿಟ್ಟು ತೂಟ ಇದು ತುಳುನಾಡಿಟ್ಟು ತುಳು ನಮ್ಮ ಮುಲ್ತಾಗ್ಲು ಬೇತೆ ಕಡೆಗೆ ಪೋಪುನಂಚಿನ ಪೋಪೇರು ಆಂಡ ತುಳುನಾಡಿಟ್ಟು ಇನಿ ಬೇತೆ ಇದು ನಮ್ಮ ಬಿಜಾಪುರ ಬಾಗಲಕೋಟೆ ಹಾವೇರಿ ಕೊಪ್ಪಳ ಈ ಸೈಡ್ ಇರ್ತು ನಮ್ಮ ಇನಿ ತುಳುನಾಡಿಗೆ ಬತ್ತೊಂತು ಮೊಲ್ತ ಕೆಲಸ ಮಲ್ತೊಂದುಲ್ಲೆರು ಒಂದು ವಿಶೇಷವೈನಂಚಿನ ತೋಜುನು ತುಳುನಾಡ್ತನ ಇಟ್ಟು ಕೆಲಸ ಬಂತದು ಇನ್ನೇ ಆಗ್ಲು ಜೀವನ ತೊಂದುಲ್ಲೆರು ನಮ್ಮ ತುಳುನಾಡದ ಜೋಕ್ಲೋಡೆ ಒಪ್ಪಿರುವಂಡ ಪಿದಾಯಿ ದೇಶ ಪೋಪೇರು ಅಥವಾ ಪಿದಾಯಿ ಕಡೆಗೆ ಪೋಂದುಲ್ಲೆರು ಒಂದು ಆಯ್ನ ತಾತು ನನ್ನ ಕೆಲವೇ ದಿನ ನಮ್ಮ ಕಾಪುನ ತುಳುನಾಡಿಟ್ಟು ನಮ್ಮ ತುಳುವೇರೆ ನನ್ನ ಮೂಲ ತುಳುವೇರು ಇಪ್ಪೇರ
ಅದು ತುಳು ಪಾತ್ರಗಳ ಸಂಖ್ಯೆ ಕಮ್ಮಿ ಅವನುಂಡು ಅಂಚಾದ ತುಳು ಅಧ್ಯಯನ ಪೀಠಗ ಒಂಜಿ ಜವಾಬ್ದಾರಿ ಕೆಲ ಉಂಡು ಏರು ಮೂಲು ತುಳು ಪಾತ್ರ ಬೇತಗಡ್ಡೆ ಬತ್ತರೋ ಅಕ್ಲೆಗ್ ತುಳು ಭಾಷೆ ಕಲ್ಪವನಂಚಿನ ಒಂಜಿ ಒಂಜಿ ಕೆಲಸಗಳ ನಮ್ಮ ಜಪ್ಪಡಾಪುನು ಅಂತ ಎತ್ತೋ ಜೋಕುಲು ಇನ್ನಿತ ಏನೋ ಒಂಜಿ ಕಾಲೇಜ್ ಟೀಚ್ ಮಲ್ಪನಾಗ ಬೇತೆ ಕಡೆ ಇರ್ತು ಇವನ್ನ ನಮ್ಮ ವಿದ್ಯಾರ್ಥಿ ಅಂತನಾಗ ಬೇತೆ ಕಡೆ ಬತ್ತನಗ್ಲ ಇಪ್ಪನ ಹೆಚ್ಚು ಕಡೆ ಅಗ್ಲು ಮೂಲ ಹಾಸ್ಟೆಲ್ ಉಂಟು ಅಥವಾ ಮೂಲ್ತ ಬಂತು ಕಲ್ತಂದಿಪ್ಪನಾಗ ಅಗ್ಲೆ ತುಳು ಕಲ್ಪನಂಚಿನ ಒಂದು ವ್ಯವಸ್ಥೆ ಆವಡು ಆ ನೆಟ್ಟಿಡು ಇತ್ತೆ ಕುಡ್ಲ ಯೂನಿವರ್ಸಿಟಿನ ಏನು ಮೆಚ್ಚುಡು ಪಂಡ ಕೆಲವು ಕಾಲೇಜಿಲ ಇಟ್ಟು ಪದವಿ ಶಿಕ್ಷಣದ ಒಟ್ಟಿಗೂ ಒಂಜಿ ತುಳು ಭಾಷೆಯಿಂದ ನಮೀನು ಕಲ್ಪವದಲ್ಲಿರು ಎಂಚ ನಮ್ಮಲ್ಲಿ ಕನ್ನಡ ಭಾಷೆ ಹಿಂದಿ ಭಾಷೆ ಎಂಚನ ಉಂಡು ಅಂಚನೆ ತುಳುಲ ಒಂಜಿ ಭಾಷೆ ಅಧ್ಯಯನ ಆತು ಬತ್ತನುಂಡು ಅಂಚಾತ್ ತುಳುನು ನನ್ನ ದುಂಬುಗ್ಲ ಎಡ್ಡೆ ನಿಟ್ಟು ನಾವು ಬೆಳೆಪಂದು ಏತೇ ವಲಸೆ ಬತ್ತನಲ್ಲ ವಲಸೆ ಬತ್ತನಾಗ್ಲೆಗ್ ಈಡೆ ತುಳುನಾಡಿಗೆ ಬತ್ತನ ವಲಸೆ ಬತ್ತನಾಗ್ಲೆಗ್ ತುಳುನು ಕಲ್ಪಕ ನಮ್ಮ ಮುಲ್ತು ಪೋಯಿನಾಗ್ಲ ತುಳುನು ಮರಪಂದನೆಕ್ಕ ಮಲ್ಪನಂಚಿನ ಮರಪಂತನೆಕ್ಕ ತೂವನಂಚಿನ ಜವಾಬ್ದಾರಿಕೆ ನಮ್ಮಟ ಇಪ್ಪಡು ಅನ್ಪನೆ ಆಶೆಯನ್ನು నేను ನಿಗ್ಲೆಟ ವ್ಯಕ್ತಪಡಿಸಂಪೆ ಬೊಕ್ಕ ನಮ್ಮ ಏತೇ ನಮ್ಮ ಕೂಡು ಕುಟುಂಬ ಬೇತೆ ಬೇತೆ ಕಡೆಗೆ ಪೊಂಡ್ಲ ಇನಿ ಧಾರ್ಮಿಕ ಆಚರಣೆ ಮಾತ್ರ ನಮ್ಮ ಒಂಜಿ ಗಟ್ಟಿತನಟುಲ್ಲ ಇನಿ ನಾಗಾರಾಧನೆ ಅವಡು ಇದು ಮಾತೃವಂಶ ಕುಟುಂಬ ನಮ್ಮನ ತುಳು ನೆಟ್ಟು ಬಂದಾಗ ಮೂಲು ಮಾತೃವಂಶ ಕುಟುಂಬಲು ಬಾಡಿ ಗಟ್ಟಿ ಒಂಜಿ 80% ಮತ್ತು ನಮ್ಮ ತುಪ್ಪನ ಮಾತೃವಂಶ ಮೂಲು ಅಮ್ಮನ ಕುಟುಂಬದಗಳಿಗೆ ಇಪ್ಪನಂಚಿನ ಒಂಜಿ ಪ್ರಾಶಸ್ತ್ಯ ಬೇಟೆಗಡಿಟ್ಟು ನಮ್ಮ ಓಲ ತುಯರಾಪುಜಿ ಅಂಚಿನ ನಿಟ್ಟು ನಮ್ಮ ಐನ್ಲ ಬೆಳೆಪವನಾಡಾಪುಂಡು ನಮ್ಮ ಎಂಚಿನ ತುಳು ಆರಾಧನೆ ಉಂಡು ತುಳುತ ನೆಟ್ಟು ಬೇತೆ ಬೇತೆ ಇಟ್ಟಿಟ್ಟು ನಮ್ಮ ಧಾರ್ಮಿಕ ಆಚರಣೆಗಳು ಐನು ನಮ್ಮ ಜೋಕ್ಲೆ ತೆರಿಪವನಂಚಿನ ಕೆಲಸಲಾವಡು ಪಂಡ ಆಚರಣೆಗಳು ಬೇತೆ ಬೇತೆ ಕಡೆಗೆ ಪೋನುಂಡು ನಮಕ್ ಐನ ಮೂಲ ಆಚರಣೆ ಎಂಚಿನ ಮಂತನ ಗೊತ್ತಾಪುಜಿ ಅಂಚ ತುಳು ಅಧ್ಯಯನ ಪೀಠದ ನೆಲೆಟ್ಟು ನಮಕ್ ತುಳು ಆಚರಣೆ ಒಂಜಿ ವೈಜ್ಞಾನಿಕ ರೀತಿ ನಮಗ್ ಗೊತ್ತಾವಡು ಮೂಲ ಎಂಚ ಉಂಡು ತುಳುಟಿ ಎಂಚ ಬೈದು ಐನು ತೆರಿಪವನಂಚಿನ ಕೆಲಸ ಆವಡು ಅಂತನಲ್ಲ ಏನು ಅಧ್ಯಯನ ಪೀಠದ ಏನು ಒಂಜಿ ಭಿನ್ನಪಿ ಮಲ್ತೊಂಪನಿ ಅಂಚಾತ್ ಎಡ್ಡೆ ಕಾರ್ಯಕ್ರಮಗಳು ಬೇತೆ ಬೇತೆ ನಮ್ಮ ನಿಟ್ಟು ಈ ಕಾರ್ಯಕ್ರಮ ಮೂಡುತ್ತ ಬರಡು ಬೇತೆ ಬೇತೆ ವಿಚಾರಲೇನು ಈ ನಿಟ್ಟು ವಿಮರ್ಶೆ ಮಲ್ಪನೆ ಕಾವಡು ಐನ ಬಗ್ಗೆ ಒಂಜಿ ಭಾರಿ ಶೋಕದ ಒಂಜಿ ನಿಟ್ಟು ಗ್ರಾಂಥಿಕ ರೂಪಡ್ ಬತ್ತಂಡ ಭಾರಿ ಎಡ್ಡೆದ ಪಂಡ ಬೇತೆ ಏನು ಓದು ತಾಣ್ಲ ತೆರೆಯೋಂಚಿನ ಕೆಲಸಲಾವ ಆ ನಮ್ಮನಿಟ್ಟು ಇನಿ ಎಷ್ಟೋ ಜನ ತುಳು ಭಾಷೆದ ನಿಟ್ಟು ಬರೆಪನಂಚಿನ ಕೆಲಸ ಮಲ್ತೊಂದುಲ್ಲೇರು ಬಹುಶಃ ನನ್ನ ಕಡಿಮೆ ಅವು ಇತ್ತ ಸಾಹಿತ್ಯಗೆ ನಮ್ಮ ತೂನ ಪೋಣಗ ಈ ತಂತ್ರಜ್ಞಾನದ ನಿಟ್ಟು ಬತ್ತನ ಭಾಷೆನ ಎಂಚ ನಮ್ಮ ಸರಿಯಾದ ರೀತಿ ಎಂಚ ಪಾತ್ರನ ಅನ್ಪನೆ ಕಷ್ಟ ದಯಪಂಡ ನಮಕ್ ಇನಿ ಈ ಮೊಬೈಲ್ ಅವು ಮತ್ತು ಬತ್ತನ ಬುಕ್ಕ ನಮ್ಮ ಭಾಷೆ ಒಲೋಲ ಒಂದ್ ಕಡೆ ಇಟ್ಟು ಪರಿಪೂರ್ಣವಾದ ಪೋಪನಂಚಿನ ಭಾಷೆನ ನಮ್ಮ ಇನಿ ತೋಜುನ ಕಡಿಮೆ ಆ ನೆಲೆಟ್ಲ ಒಂಜಿ ನಮಕ್ ಭಾಷೆನ ಹೊರಪವನಂಚಿನ ಕೆಲಸ ನಮ್ಮ ಮಲ್ಪುಗ ಕೈಯಾರ ಕಿಂಜನ ರೈರು ತುಳು ರಾಜ್ಯ ಅವಡೊಂದು ಬಯಸಿನಾರು ತುಳು ನೀನು ಅತಂದ ನಮ್ಮ ಇನ್ನು ಕಾಸರಗೋಡು ತಾವಡು ಬಾರ್ಕೂರು ಮುಟ್ಟ ನಮ್ಮ ತುಳು ರಾಜ್ಯ ಇತ್ತುಂಡ ದುಂಬುರ್ತು ಒಂಜಿ ಇತ್ತುಂಡ ಇದು ತುಳು ಭಾರಿ ಒಂಜಿ ಇಟ್ಟು ಪ್ರಶಸ್ತಿ ಬತ್ತಿತ್ತು ತುಳು ಒಂದು ಸಂವಿಧಾನದ ನಮ್ಮನ 8ನೇ ಪರಿಚಯದ ಬರಡುಂದುಂಡು ಅವು ಪೂರ ಕಾರ್ಯಗತ ಆವಡು ಬಂಡ ನಮ್ಮ ಪೂರ ಸೇರುತ್ತು ತುಳುನ ಒಂಜಿ ಎಡ್ಡ ಇತ್ತಿಟ್ಟು ಕೊಂಡೋಡು ಅನ್ಪನ ನಿಟ್ಟು ಆಶೆ ಆಯ್ತು ಇನ್ನಿತ್ತ ಗುರ್ಕರ್ಮೆಗ್ ಒಂಜಿ ಅವಕಾಶ ಕೊಡ್ತಾರೆ ಅಂಚಾತ್ ಮಂಗಳೂರು ವಿಶ್ವವಿದ್ಯಾಲಯದ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳು ಅಧ್ಯಯನ ಪೀಠ ಬೊಕ್ಕ ತುಳು ಸ್ನಾತಕೋತ್ತರ ಅಧ್ಯಯನ ಪೀಠದ ಸೇರಿಗೆಟಾಪ್ನಂಚಿನ ಈ ಕಾರ್ಯಕ್ರಮಕ್ಕೆ ಅವಕಾಶ ಕೊರನೆಗೆ ಮುಖ್ಯ ಈ ಕಾರ್ಯಕ್ರಮದ ಸಂಯೋಜಕರಾಯಿನಂಚಿನ ಪ್ರಸಾದ್ ಅಂಚನಗಳ ಬೊಕ್ಕ ವೇದ ಸ್ಮಿತಾ ಬೇರೆಗಳ ಏನು ಒಂಜಿ ಸೊಲ್ಮೆ ಸಂದಪ್ಪೆ ನನ್ನವರ ಮಾಧವ ಸರ್ಗಳ ಒಂಜಿ ಸೊಲ್ಮೆನ್ ಸಂದತ್ ಇಂಥ ಕಾರ್ಯಕ್ರಮಕ್ಕೆ ಅವಕಾಶ ಕೊರನೆಗೆ ಸೊಲ್ಬೇರು ಸೊಲ್ಮೆಲು ಸರ್ ಸಂಯೋಜಕರನ್ನ ಪಾತೆರಗು ಓಪೊಂದು ಇಂಕ್ಲಿನ ಇನಿತ ಲೇಸಿದ ಗುರ್ಕಾರ್ ಮೇನು ವಹಿಸೊಂದು ತುಳುವೆರು ವಾಕಾರಣಗಾದು ವಲಸೆ ಪೋತಿರು ಅಕಲ್ನ ಬಡಪತ್ತನ್ನು ನೀಗಿಸವರೆಗಾದು ಪೋಯಿನ ವಲಸೆ ಅಡೆ ಪೋದಾದು ಅಕುಲು ವಾ ರೀತಿಯಾದ ಅಭಿವೃದ್ಧಿ ಆತಿರು ಪನ್ಪುನ ವಿಚಾರನ್ನ ತೆರಿಪಾಯರು ಐತೊಟ್ಟಿಗೆ ಅಕುಲು ಅಕಲ್ನ ಸಂಸ್ಕೃತಿನ ತುಳುವೆರು ನಮ್ಮ ಸಂಸ್ಕೃತಿನ ಮದಪರೆ ಬಲ್ಲಿ ಪನ್ಪುನ ಒಂಜಿ ವಿಚಾರನ್ನ ತೆರಿಪಾಯರು ತುಳುವೆರು ತುಳು ಮದ ಪರೆ ಬಲ್ಲಿ ಅಂಚನೆ ತುಳುನಾಡಿಗೆ ಬತ್ತಿನ ಅಕ್ಲೆಗ್ಲ ನಮ್ಮ ತುಳುನು ಕಲ್ಪಾಗ ಪನ್ಪುನ ಒಂಜಿ ಎಡ್ಡೆ ಆಶಯದೊಟ್ಟಿಗೆ ಲೇಸಿಗೆ ಎಡ್ಡೆಪ್ಪನ ಬಯಕಿನ ಇರೆಗ್ ಸೊಲ್ಮೆಲು ಸರ್ ಇತ್ತೆ ಲೇಸದ ಮುಗಿತಲದ ಪೊರ್ತು ಮಂಗಳೂರು ವಿಶ್ವವಿದ್ಯಾನಿಲಯ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ ಶ್ರೀ ಸಂಸ್ಥಾನ ಒಡಿಯೂರು ತುಳು ಅಧ್ಯಯನ ಕೇಂದ್ರ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜು ಮಂಗಳೂರು ಈ ಮಾತಾ ಸಂಸ್ಥೆಲೆನ ಒಟ್ಟು ಸೇರಿಗೆಡು ಗೇನ ಪೊಲಬುದ 172ನೇ ಎಗ್ಗೆ ಇನಿ ಬಾರಿ ಪೊರ್ಲೆ ನಡೆತಡು
ಗೇನ ಪೊಲಬುನು ಕೊರ್ತಿನಂಚಿನ ಶ್ರೀಮತಿ ದೇವಿಕಾ ನಾಗೇಶ್ ಸಮಾಜ ಸೇವಕರು ಲೇಖಕರು ಮೆರೆಗ್ ಎಂಕ್ಲೆನ ಮಾತೆರ್ನಲ ಪರವಾದ ಉಡಲದಿಂಜಿನ ಸೊಲ್ಮೆ ಸಂದೈತ ಮಂತೊಂದುಲ್ಲೆ. ಅಂಚನೆ ಮಲ್ಲ ಬಿನ್ನೆರಾದ ಬೈದಿನ ಶ್ರೀಮತಿ ಮಲ್ಲಿಕಾರಾವ್ ಮುಖ್ಯಸ್ಥರು ಕನ್ನಡ ವಿಭಾಗ ಶ್ರೀ ಧವಳ ಕಾಲೇಜು ಬೆದ್ರ ಇರೇಗ್ಲ ಎಂಕ್ಲೆನ ಮಾತೆರ್ನಲ ಪರವಾದ ಉಡಲದಿಂಜಿನ ಸೊಲ್ಮೆಲು. ಸೊಲ್ಮೆಲು ಮೇಡಮ್ ಬಾರಿ ಐತೆ ನಿರೂಪಣೆ ಮಾಡ್ತಾರೆ. ಸೊಲ್ಮೆಲು ಮೇಡಮ್. ಅಂಚನೆ ಮಾನಾದಿಗೆದ ಬಿನ್ನೆರಾಯಿನ ಶ್ರೀಮತಿ ಭಾರತಿ ಟಿ ಕೆ ಆಕಾಶವಾಣಿ ಕಲಾವಿದರು ನಿರೂಪಕರು ಸಿನಿಮಾ ಕಲಾವಿದರು ಇರೇಗ್ಲ ಎಂಕ್ಲೆನ ಮಾತೆರ್ನಲ ಪರವಾದ ಸೊಲ್ಮೆ ಸಂದೈತ ಮಂತೊಂದುಲ್ಲೆ. ಅಂಚನೆ ಲೇಸದ ಸೊಲ್ಮೆಲು ಮೇಡಮ್. ಲೇಸದ ಗುರ್ಕಾರ್ಮೆನ್ ವಹಿಸೊಂದು ಗುರ್ಕಾರ್ಮೆದ ಮದಿಪು ಕೊರ್ನ ಡಾಕ್ಟರ್ ಶೇಷಪ್ಪ ಕೆ ಅಮೀನ್ ಮೆರೆಗ್ಲ ಎಂಕ್ಲೆನ ಮಾತನ ಪರವಾದ ಸೊಲ್ಮೆಲು ವರ್ಷಕ್ಕೆ ಮಲ್ತಾರೆ ನಿರೂಪಣೆ. ಅಂಚನೆ ಈ ವೆಬಿನಾರ್ಡ್ ಪಾಲು ಪಡೆಯೊಂದಿನ ನಮ್ಮ ಕಾಲೇಜಿದ ಪ್ರಾಂಶುಪಾಲರಾಯಿನ ಪ್ರೊಫೆಸರ್ ಗಣಪತಿ ಗೌಡ ಸರ್, ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠನೆತ್ತ ಸಂಯೋಜಕರಾಯಿನ ಡಾಕ್ಟರ್ ಮಾಧವ್ ಎಂಕೆ, ಅಂಚನೆ ಲೇಸದ ಸಂಯೋಜಕರಾಯಿನ ಶ್ರೀಮತಿ ವೇದಸ್ಮಿತಾ ಮೇಡಮ್, ಶ್ರೀ ಪ್ರಸಾದ್ ಅಂಚನ್ ಸರ್ ಮುಕ್ಲೆಗ್ಲ ಮಾತೆರೆಗ್ಲ ಉಡಲದಿಂಜಿನ ಸೊಲ್ಮೆ ಸಂದಾಯ್ತ ಮಂತೊಂದುಲ್ಲೆ. ಅಂಚನೆ ನಮ್ಮ ಮೋಕೆದ ಉಪನ್ಯಾಸಕ ವರ್ಗದ ಕ್ಲೆಗ್ಲ ಸುರುತ್ತ ಬೊಕ್ಕ 2ನೇ ವರ್ಷದ ತುಳುತ ಸ್ನಾತಕೋತ್ತರ ವಿದ್ಯಾರ್ಥಿಲೆಗ್ ಪಿರಿಯ ವಿದ್ಯಾರ್ಥಿಲೆಗ್ ಅಂಚನೆ ಈ ವೆಬಿನಾರ್ಡ್ ಪಾಲು ಪಡೆಯೊಂದಿನ ಮಾತ ತುಳುವಪ್ಪೆ ಬಾಲೆಲೆಗ್ಲ ಉಡಲದಿಂಜಿನ ಸೊಲ್ಮೆ ಸಂದಾಯ್ತ ಮಲ್ತೊಂದು ಈ ಲೇಸಡಿ ಎಂಕ್ ಪಾಲು ಪಡೆಯೋನರೆ ಅವಕಾಶ ಮಲ್ತುಕೊರ್ನ್ಯ ಮಾತೆರೆಗ್ಲ ಕುಡರ ಸೊಲ್ಮೆ ಸಂದಾಯ್ತ ಮಂತೊಂದು ಇನಿತ ಈ ಲೇಸ್ಗ್ ಮುಗಿತಲದ ಚುಕ್ಕಿದಿ ಒಂದಿಪ್ಪುನ 2ನೇ ವರ್ಷದ ವಿದ್ಯಾರ್ಥಿನಿ ಮಮತಾ ನಾಯ್ಕ್. ಜೈ ತುಳುನಾಡು. ಬಾರಿ ಪೊರ್ಲುಡು ನಿರೂಪಣೆ ಮಲ್ತಿನ ಇರೆಗ್ಲ ಸೊಲ್ಮೆಲು ಮೇಡಮ್ ಮಾತೆರೆಗ್ಲ ಸೊಲ್ಮೆಲು ಸರ್.